ನಡಂಜಿತ್ತಿನ ಈ ಒಂಜಿ ಸಂಘ ಉಲ್ಲಾಲ ವಲಯ ಸಂಘದ ಒಂಜಿ ಅತಿ ಕ್ರಿಯಾಶೀಲ ಸಮಿತಿಯಾದ ಇನಿ ಪುಗರ್ತೇನೆ ಪಡೆಯಿಂಚಿತ್ತನ ಈ ಒಂಜಿ ಸಂಘ ಇನ್ನಿತ ದಿನ ಆಟಿದ ಮಿನದನ ಪನ್ಪಿಂಚಿತ್ತನ ಕಾರ್ಯಕ್ರಮ ಇನಿ ನಮ್ಮ ಆಯೋಜನೆ ಮಲ್ತೊಂದಿಲ್ಲ ಲೆಪ್ಪೋಲೆಗೆ ಬತ್ತಿಂಚಿತ್ತನ ಮಾತ ಗ್ರಾಮದ ಬಂಧುಗಳಿಗೆ ಸುರುವತ್ತ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಸೇರ್ದಿನ ಬಂಧುಗಳಿಗೆ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ಲೇಸನೆ ಸುರು ಮನ್ಪರೆ ನಿಕ್ಲೇನಿ ಅನೋಕೇನೊಂದುಲ್ಲ ಬಂಧುಲೆ ಇನ್ನಿತ ಈ ಒಂಜಿ ಸಭಾ ವೇದಿಕೆಡು ದೀಪ ಪ್ರಜ್ವಲದ ಮೂಲಕ ಈ ಲೇಸೆಗೆ ಆರಂಭದ ಚಾಲನೆ ಕೊರಿಯರವಲ್ಲಿರು ನಮ್ಮರೇ ಆಯಂಚಿತ್ತನ ಶ್ರೀಯುತ ಡಾಕ್ಟರ್ ಜಯಪಾಲ್ ಶೆಟ್ರೆ ತಲಪಾಡಿ ದೊಡ್ಡಮನೆ ಮಾಜಿ ಅಧ್ಯಕ್ಷರೇ ಬಂಟರ ಸಂಘ ಉಲ್ಲಾಲ ವಲಯ ಇನ್ನಿತ ಈ ಒಂದು ಲೇಸದ ಗುರ್ಖರ್ಮೆನ್ ವಹಿಸೊಂದು ಲೇಸನೆ ಪೊರ್ಲಮಂತ ಕೊರಿಯರವಲ್ಲೇರು ಶ್ರೀಯುತ ರಮೇಶ್ ಆಳ್ವೇರು ದೇವಿಪುರ ಗುರ್ಕಾರ್ಲೆ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಅಂಚನೆ ಇನ್ನಿತ ಈ ಒಂದು ಲೇಸು ಕೊಟ್ಟೋಡು ಅಭ್ಯಾಗತೆಯನ್ನ ಮನೆಟ್ಟೆತ್ತದೆ ಈ ಒಂದು ಪೊರ್ಲ ಕಂಟನೆ ಈ ಲೇಸನೆ ಪೊರ್ಲು ಮತ್ತು ಕೊರಿಯರವಲ್ಲೇರು ಶ್ರೀತಕ್ಕೆ ರವೀಂದ್ರ ರೈಕಲೆ ಕಲ್ಲಿಮಾರು ಗುರ್ಕಾರ್ಲು ಬಂಟರ ಸಂಘ ಉಲ್ಲಾಲ ವಲಯ ಅಂಚನೆ ಶ್ರೀಯುತ ಸುರೇಶ್ ಚೌಟ್ರೆ ಕಕ್ಕೆ ಮಜಾಲೆ ಮಾಜಿ ಗುರ್ಕಾರ್ಲು ಬಂಟರ ಸಂಘ ಉಲ್ಲಾಲ ವಲಯ ಕ್ಯಾಪ್ಟನ್ ಬಿ ಮಾಧವ ಶೆಟ್ರೆ ಮಧುವಿಜಯ ತಲಪಾಡಿ ಗೌರವ ಅಧ್ಯಕ್ಷರೇ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಶ್ರೀಯುತ ಗೋಪಾಲ್ ಶೆಟ್ರೆ ಅರಿಬೈಲು ಮಾಲಕೆರೆ ವಿಶ್ವಾಸ್ ಆಡಿಟೋರಿಯಂ ತಲಪಾಡಿ ಡಾಕ್ಟರ್ ಪ್ರಖ್ಯಾತ್ ರೈ PhD ಭಾವ ಹೊಸಮನೆ ತಲಪಾಡಿ ಪ್ರಿನ್ಸಿಪಲ್ ಡಾಟಾ ಸೈಂಟಿಸ್ಟ್ ಆ್ಯಂಡ್ ಸೀನಿಯರ್ ಮ್ಯಾನೇಜರ್ ಡಾಟಾ ಆ್ಯಂಡ್ AI ಹೆಡ್ ಆಫ್ AI ಸೆಂಟರ್ ಆ್ಯಂಡ್ ಎಕ್ಸಲೆನ್ಸ್ EGDK ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಶ್ರೀಯುತ ರಾಜೇಶ್ ರೈ ಕೋಟೆಕಾರಗುತ್ತು ಮಾಜಿ ಅಧ್ಯಕ್ಷರೇ ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಪಿಲಿಚಾಮುಂಡಿ ಬಂಟಮುಂಡತ್ತಾಯ ದೈವಸ್ಥಾನ ಕೊಂಡಾನ ಶ್ರೀ ಪ್ರಭಾಕರ್ ಶೆಟ್ರೆ ಸಂಕೋಲಿಗೆ ಮಾಲಕೆರೆ ಪದ್ಮಶ್ರೀ ಎಂಟರ್ಪ್ರೈಸಸ್ ಮಂಗಳೂರು ಶ್ರೀಮತಿ ಶ್ವೇತಾ ಪ್ರಶಾಂತ್ ಭಂಡಾರಿ ಪಂಜಾಳ ಪ್ರಾಧ್ಯಾಪಕರು ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲು ದೇವಿನಗರ ತಲಪಾಡಿ ಶ್ರೀ ಮೋಹನ್ ಶೆಟ್ಟಿ ಮಜಲೆ ಕುಂಜತ್ತೂರು ಯುವ ಉದ್ಯಮಿ ಅದೇ ರೀತಿ ಶ್ರೀ ಜಿತೇಂದ್ರ ಶೆಟ್ರೆ ಮಾಜಿ ಅಧ್ಯಕ್ಷರೇ ಬಂಟರ ಸಂಘ ಉಲ್ಲಾಲ ವಲಯ ಇಂಚಿತಿ ಗಣ್ಯಾತಿ ಗಣ್ಯರನ್ನು ಉಪಸ್ಥಿತಿಯಡೆ ಬಂಟರೆ ಆಟಿದ ಮಿನದನ 2026 ಒಂಜಿ ಕಾರ್ಯಕ್ರಮ ನಮ್ಮ ಎದುರುಡು ನಡಪೆರುಂಡು ಬಂದುಲೆ ಇನ್ನಿತ ಈ ಒಂಜಿ ಲೇಸನೆ ಸುರು ಮನ್ಪರೆ ಅನುಕೇನೊಂದು ಬತ್ತಿಂಚಿತಿ ಅತಿಥಿ ಅಭ್ಯಾಗತೆರನು ಅದೇ ರೀತಿ ಉದಿಪನ ಮನ್ಪಿಂಚಿತ್ತನ ಉದ್ಘಾಟಕರನು ಮಿತ್ತ ಚಾವಡಿಗೆ ಲೆತ್ತಂದು ಬರ್ತದೆ ಆಸನಡು ಆಸಿನ ಆಪ್ಲೇಕ ಪದಾಧಿಕಾರಿಗಳು ವಿನಂತಿ ಮಲ್ಪಡಪಂಡದೆ ಭಿನ್ನ ಮಲ್ತೊಂದು ಮಿತ್ತ ಮತ್ತರ ಮೇಡೆ ಓಲಗ ಆದೊಲ್ಲೇರು ಅದೇ ರೀತಿ ಚಾವಡಿಡೆ ಒಂಜಾತ ನಮ್ಮ ಬಂಟ ಬಾಂಧವ್ಯರೇ ಓಲಗಾದೆ ಈ ಒಂಜಿ ಪೊರ್ಲ ಕಂಠದ ಲೇಸಗೆ ನಮ್ಮ ಮಾತೆರ್ಲ ಸಾಕ್ಷಾತ್ ಬಂದುಲೆ ತಲಪಾಡಿದಪ್ಪೆ ಶ್ರೀ ದುರ್ಗಾ ಪರಮೇಶ್ವರಿನೇ ಸ್ಮರಣೆ ಮಲ್ತೊಂದು ಗ್ರಾಮದ ದೈವ ದೇವಲೆಗೆ ಪೊಡ್ಯಾಡಿ ಪಾಡೊಂದು ಉದ್ಯಾವರದ ಮೂವರ ದೈವಲೆಗೆ ಸ್ಮರಣೆ ಮಲ್ತೊಂದು ಇನ್ನಿತ ಈ ಒಂಜಿ ಲೇಸಿಗೆ ಬತ್ತೆಂಚತಿ ಮಾತ ಬಂಟ ಬಂಧುಲೆಗಳ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದು ನಿಖಲೇನೆ ಇನ್ನಿತ ಈ ಒಂಜಿ ಕೂಟೋಗು ಮೋಕೆಡೆ ಎದುಕೊಂದುಲ್ಲೆ ಬಂದುಲೆ ವಿಶೇಷವಾದ ಸುಮಾರು 25 ವರ್ಷದ ಆರಂಭ ಹೆಂಚಿತ್ತನ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ನೀ ನಮ್ಮ ಗೆಲುವಾಗಿ ಬಾ ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ ಗುರುಕುಲಕ್ಕೆ ವರವಾಗಿ ಗುರಿ ತೋರೋ ಗುರುವಾಗಿ ಒರೆ ನೀನು ಎಂದೆಂದು ಕರುಣಾನು ಬಾ ಬಂದು ನೀ ನಮ್ಮ ಗೆಲುವಾಗಿ ಬಾ
ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಬಾಳಲ್ಲಿ ಒಂದಾಗಿ ಬಾ ನಮ್ಮ ಜೊತೆಯಾಗಿ, ಕ್ಷಣ ಕ್ಷಣವೂ ನಮಗಾಗಿ ನೆರವಾಗು ಬೆಳಕಾಗಿ. ದಯೆ ಇರಲಿ ನಮ್ಮಲ್ಲಿ ಗತಿ ನೀನೇ ಆದಿಯಲಿ, ನೀ ನಮ್ಮ ಗೆಲುವಾಗಿ ಬಾ. ಗಜಮುಖನೇ ನೀ ನಮ್ಮ ಗೆಲುವಾಗಿ ಬಾ. ಸೊಲ್ಮೆ ಸಂದಾಯ ತಮ್ಮಂತೊಂದು ಮೋಕೆಡಿ ಎತ್ಕೊಂಡುಮೆ ಅಪ್ಪೆ ಉಳ್ಳಾಲ್ತಿನ ಸ್ಮರಣೆ ಮಲ್ತೊಂದು ಗ್ರಾಮ ದೈವಲೆಗೆ ಅಡ್ಡಬೂರೊಂದು ಸೇರ್ತಿ ಬಂಧುಲೆಗೆ ವಂದನೆ ಮಲ್ತೊಂದು ಸುಮಾರು 25 ವರ್ಷಕ್ಕೆ ದುಂಬು ನಮ್ಮ ಹಿರಿಯಕ್ಲ ಆರಂಭ ಮಲ್ತಿನ ಈ ಸಂಘ ಇನಿಕಾದು ಭಾರಿ ಪುಗಾಡ್ತೆ ಪಡೆಯದು ಗ್ರಾಮ ಸಮಿತಿ ಅದು ಉಂಡು. ನಿರಂತರವಾದ ಗ್ರಾಮ ಸಮಿತಿ ನಡಪುನಂಚೆಂದ ಒಂಜಿ ಕಾರ್ಯಕ್ರಮ ತಲಪಾಡಿ ಬಂಟರ ಆಟಿದ ಮಿನದನ. ಇಂಥ ಈ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮ ಬೆನ್ನೇರಾದು ಬೈದಿನಂಚೆಂದ ಮಾತೆರೆಲ್ಲ ಇನಿತ ಪುರ್ತದ ಲೇಸಿಗೆ ಕೊರ್ಲು ಮಲ್ತದ ಕೊರಿಯರ್ ಉಳ್ಳೇರು. ನಮ್ಮ ಇನಿತ ವೇದಿಕೆ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ದೊಡ್ಡಮನೆ, ಮಾಜಿ ಅಧ್ಯಕ್ಷರು ಬಂಟರ ಸಂಘ ಉಳ್ಳಾಲ ವಲಯ, ಅಂಚನೆ ಉದ್ಯವರ ಮಾಡದ ಮೂವೇರು ದೈವಲೆನ ಮಾಜಿ ಆಡಳಿತ ಮುಕ್ತೇಶ್ವರರಾಯನಂಚೆಂದ ಅಂಚನೆ ಸಮಾಜದ ಒಂಜಿ ಉನ್ನತ ಮಟ್ಟದ ಗೌರವವನ್ನು ಪಡೆಯೊಂದು ನಮ್ಮ ಸಂಘದ ಆಧಾರ ಸಂಭವಾದ ನಮ್ಮ ಓವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತದು ಕಾರ್ಯಕ್ರಮವನ್ನು ಪೊರ್ಲು ಮಂತದ್ದು ಕೊರೊಂದು ಪುನಃ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಇನಿತ ಆಟಿದ ಮಿನದ ಕೋಟದಲ್ಲಿ ಹೆಸನು ದೀಪ ಪ್ರಜ್ವಲನೆ ಮನ್ಪೆರುಳ್ಳೇರು. ಅರೆಗೆ ನಮ್ಮ ಮಾತಿನ ಪರವಾದ ಆತ್ಮೀಯವಾದ ಸ್ವಾಗತ ಅಂತಂದುಲ್ಲೆ ಏಸಿಗೆ ಚಾಲನೆ ಕೊರಿಯರಿತ್ತುನಾರೆ ನನಗೆ ಮಾತನಾಡಿದ ಹಿರಿಯರಾದ ಈ ಒಂಜಿ ಸಂಘಕ್ಕೆ ಒಂಜಾತೆ ದೇಣಿಗೆದ ಮುಖಾಂತರ ಆದಪ್ಪು ಒಂಜಾತೆ ಮಾರ್ಗದರ್ಶನದ ಮುಖಾಂತರವಾದ ಎಂಕ್ಲೆ ಪ್ರತಿಯೊಂದು ವಿಷಯಗಳ ಮಲ್ಲ ಸಹಾಯ ಕೊರ್ಪುಂಚೇತನ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿನ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದು ಇನಿತ ಈ ಒಂಜಿ ಲೇಸದ ಗುರ್ಕಾರ್ಮನ್ ವಹಿಸೊನ್ನ ಶ್ರೀಯುತ ರಮೇಶ್ ಆಳ್ವೇರೆ ದೇವಿಪುರ ಶಾಲೆ ಅಂಚನೆ ನಿಂಪದ ಕಾಣಿಕೆ ಕೊರತು ಇನಿತ ಈ ಒಂಜಿ ಕೂಟೋಗು ಮೋಕೆಡೆ ಎದುಕರೋಡು ಬಣ್ಣದೆ ಭಿನ್ನ. ರಮೇಶ್ ಆಳ್ವೇರು ಡಾಕ್ಟರ್ ಜಯಪಾಲ್ ಶೆಟ್ಟಿಗೆ ಶಾಲೆ ಅಂಚನೆ ಸ್ಮರಣೆಗೆ ನೆಂಪದ ಕಾಣಿಕೆಯನ್ನು ಕೊರೆದು ಇನಿತ ಈ ಒಂದು ಕೂಟೋಗು ಮೋಕೆಡೆ ಎದುಕರೋಡು ಪಡೆದೆ ಭಿನ್ನ. ಇನಿತ ಈ ಲೇಸದ ಗುರ್ಕಾರ್ಮೇನು ವಹಿಸೋನಾರು ಶ್ರೀಯುತ ರಮೇಶ್ ಆಳು ದೇವಿಪುರ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿಯ ಅಧ್ಯಕ್ಷರಾದ ಸಮಾಜಡು ಬೇತೆ ಬೇತೆ ಕ್ಷೇತ್ರಡು ತನ್ನನ್ನು ತಾನು ತೊಡಗಿಸುವೊಂದು ನಿರಂತರ ಕಾರ್ಯಚಟುವಟಿಕೆಡು ಪುನಃ ಶ್ರೀ ರಮೇಶ್ ಆಳ್ವ ಬೇರೆಗೆ ಮೋಕೆಡು ಎತ್ಕೊಂಡುವೆ. ಸರಳ ಸಜ್ಜನ ವ್ಯಕ್ತಿಯಾದ ಆಯ್ನಂಚೆಂದ ಶ್ರೀಯುತ ರವೀಂದ್ರ ರೈ ಕಲ್ಲಿಮಾರ್ ಇಂಬೇರೆಗೆ ಈ ಸಭೆ ತಲೇಸಿಗೆ ಪ್ರೀತಿಪೂರ್ವಕವಾದ ಎದುಕೊಂಡ್ವೆ. ಮೊದಲೇ ಇನಿತ ಈ ಒಂಜಿ ಲೇಸಿ ಕೋಟಡು ಭಿನ್ನಾದಿಗದ ಮನೆಟ್ಟಿತ್ತದೆ ಈ ಒಂಜಿ ಪುರ್ಲ ಕಟ್ಟನೆ ಪುರ್ಲ ಮಂತ ಕೊರಿಯರಿತನಾರೆ ನಮ್ಮರೆ ಅಂಚಿತನ ಕೆ ರವೀಂದ್ರ ರೈ ಕಲ್ಲಿಮಾರ್ ಅಧ್ಯಕ್ಷರ ಬಂಟರ ಸಂಘ ಉಳ್ಳಾಲ ವಲಯ ಮಿರಣಿ ಇಂಥ ಈ ಒಂಜಿ ಕೂಟಗೂ ಆತ್ಮೀಯವಾದ ಎದುಕೊಂಡು ಗ್ರಾಮ ಸಮಿತಿದ ಮಾಜಿ ಗುರ್ಕಾರ್ಲೈನ ಶ್ರೀಯುತ ಸುಧಾಕರ್ ಅಟ್ಟೆ ಅಂತ ಬಾಬಾ ಹೊಸಮನೆ ಇವರೇ ಶಾಲೆ ಅಂಚನೆ ನೆಂಪದ ಕಾಣಿಕೆ ಕೊರೆದು ಇನಿತ ಈ ಒಂಜಿ ಕೂಟಗೂ ಮಾಧವ ಶೆಟ್ಟಿ ಮಧು ವಿಜಯ ತಲಪಾಡಿ ಸಭೆಕಿತ್ತದು ಇನಿತ ಒಂಜಿ ಲೇಸನ್ನು ಪೊರ್ಲು ಮಲ್ತು ಕೊರೆಯರುಳ್ಳೇರು ಅರೆಗ್ಲ ಆತ್ಮೀಯನ ಸ್ವಾಗತ. ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿದ ಒಂಜಿ ಆಧಾರ ಸ್ತಂಭನ ಪಂಡಂಡಲ ತಪ್ಪ ಒಂದು ಕ್ಯಾಪ್ಟನ್ ಪಿ ಮಾಧವ ಶೆಟ್ಟಿ ಮಧು ವಿಜಯ ತಲಪಾಡಿ ಸಂಘದ ಒಂಜಿ ಕಾರ್ಯಕ್ರಮ ಇತ್ತು ನಂಡಲ ಪೋಯಿ ಕೂಡಲೇ ಏನಡ್ದು ನಿಕ್ಕಲಿಗೆ ದಾವೂಡಂದು ಪಂಡದೆ ಕೇಳಿದು ತನ್ನಡ್ದು ಆ ಪೆಂಚೆತ್ತನ ಸಹಾಯ ಮಲ್ಪೆಂಚೆತ್ತನ ಒಂಜಿ ನೇರ ನಡವಳಿಕೆದ ವ್ಯಕ್ತಿಯಾದ ನನಗೆ ಮಾತ ವಿದೊಟ್ಲ ಸಲಹೆ ಕೊರ್ಪುಂಚೆತ್ತನ ವ್ಯಕ್ತಿ ಶ್ರೀಯುತ ಮಾಧವ ಶೆಟ್ಟಿ ಮಧು ವಿಜಯ ಮೇರೆಗೆ ಇನಿತ ಈ ಒಂದು ಕೂಟೋಡು ಅರ್ತಿ ಪಿರ್ತಿಡೆ ಮೋಕೆಡೆ ಎದುಕೊಂಡು ಶ್ರೀಯುತ ವಿನಯ್ ಕುಮಾರ್ ಶೆಟ್ಟಿ ಶಾಲೆ ಅಂಚನೆ ಸ್ಮರಣೆಯನ್ನು ಕೊರೆದು ಇನಿತ ಈ ಒಂದು ಕೂಟೋಗು ಮೋಕೆಡೆ ಎದುಕೊಂಡು ಬಂದಿದೆ ಭಿನ್ನ. ಪ್ರತಿ ವರ್ಷ ನಡಪನಂಜೆಂದ ಆಟಿದ ಕಾರ್ಯಕ್ರಮಗೂ ಈ ಸಭಾಗಳನ್ನು ಧರ್ಮಾರ್ಥವಾದ ಕೊರ್ದು
ಪ್ರೋತ್ಸಾಹ ಕೊರೊಂದಿಪ್ಪನಂಚೆಂದ ಶ್ರೀ ಗೋಪಾಲ ಶೆಟ್ಟಿ ಅರೆಬೈಲು ಇಂಬೇರೆಗೆ ಪ್ರೀತಿಪೂರ್ವಕದ ಸ್ವಾಗತ. ಶ್ರೀ ಗೋಪಾಲ್ ಶೆಟ್ಟಿ ಅರಿಬೈಲು ಸಂಘದ ಉಪಯೋಗಿ ಕಾರ್ಯಕ್ರಮ ತಂಡ ಈ ಸಭಾಂಗಣಡು ಅತ್ಯಂತ ಪ್ರೀತಿಡೆ ವಿವಿ ವಂಚಿ ಪನವುದಿತನಂದೆ ಇಂಗ್ಲಿ ಕೊರ್ಪಿಂಚಿತ್ತನ ಮಮಲ್ಲ ಹೃದಯದ ವ್ಯಕ್ತಿ ಅಂಚಿತ್ತನ ಶ್ರೀಯುತ ಗೋಪಾಲ್ ಶೆಟ್ಟಿನಿ ಮೋರ್ಕೆಡೆ ಎದುಕೊಂಡು ಶ್ರೀಯುತ ನಿತ್ಯ ಶೆಟ್ರೆ ನಾರ್ಲ ಸಂಘಟನಾ ಕಾರ್ಯದರ್ಶಿ ಶಾಲಾ ಅಂಚನೆ ಸ್ಮರಣಿಕೆನೆ ಕೊರತು ಇನ್ನಿತ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಬಂಡದೆ ಭಿನ್ನ ಇನ್ನಿತ ಲೇಸದ ಭಿನ್ನಾತಿಗೇಡು ಸಮಾಜದ ಒಂದು ಯುವ ನಾಯಕಿ ಅದು ಡಾಕ್ಟರೇಟ್ ಪದವಿ ಪಡೆಯಿನ ಅಂಚೆಂದ ಡಾಕ್ಟರ್ ಪ್ರಖ್ಯಾತ್ ರೈ ಪ್ರಿನ್ಸಿಪಲ್ ಡಾಟಾ ಸೈಂಟಿಸ್ಟ್ ಆ್ಯಂಡ್ ಸೀನಿಯರ್ ಮ್ಯಾನೇಜರ್ ಡಾಟಾ ಆ್ಯಂಡ್ AI ಹೆಡ್ ಆಫ್ AI ಸೆಂಟರ್ ಆಫ್ ಎಕ್ಸಲೆನ್ಸ್ EGDK ಇಂಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಬೇರುಲ್ಲೇರು ಬೇರೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಮತ್ತೊಂದುಲ್ಲೆ ಒಂದು ಯುವ ನಾಯಕಿಯಾದ ಪ್ರವರ್ಧಮಾನಗೂ ಬರ್ಪಿಂಚಿತ್ತಿನ ವ್ಯಕ್ತಿ ಡಾಕ್ಟರ್ ಪ್ರಖ್ಯಾತ್ ರೈಗಳು ಒರೇ ಯಶಸ್ವಿ ವಾಲಿಬಾಲ್ ಕ್ರೀಡಾಪಟುವಾದ ಯುವ ಜನಕುಲ್ಲ ಜನಮಾನಸುಡು ಪುಗರ್ತೆ ಪಡೆಯಂಚಿತ್ತನ ಪ್ರಖ್ಯಾತ ರೈಗಳೇ ಇನ್ನಿತ ಈ ಒಂದು ಲೇಸ ಕೊಟ್ಟೋಡು ಭಿನ್ನಾದಿಗೆದ ಮನೆಟುಳ್ಳೇರು ಅವರಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೊರೊಂದು ಯುವ ವಿಭಾಗದ ಅಧ್ಯಕ್ಷರ ಚಿತ್ತನ ಶ್ರೀಯುತ ಲೋಕೇಶ್ ಶೆಟ್ಟಿ ಪಿಲಿಕೂರು ಬೇರೆ ಶಾಲೆ ಅಂಚನೆ ಸ್ಮರಣಿಕೆಯನ್ನು ಕೊರೆದು ಇನ್ನಿತ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಪಡೆದೆ ಭಿನ್ನ ಶ್ರೀ ಪ್ರಭಾಕರ್ ಶೆಟ್ಟಿ ಸಂಕೋಳಿಗೆ ಮಾಲಕರು ಪದ್ಮಶ್ರೀ ಎಂಟರ್ಪ್ರೈಸಸ್ ಮಂಗಳೂರು ಬೇರೆಲ್ಲ ಈ ಸಭೆಗೆ ಆತ್ಮೀಯ ಸ್ವಾಗತ ಮತ್ತೊಂದುಲ್ಲೆ ಓರ್ವ ಯಶಸ್ವಿ ಉದ್ಯಮಿಯಾದ ತಲಪಾಡಿ ಗ್ರಾಮದ ವಾಸಿಯಾದ ಸದ್ಯ ಸೋಮೇಶ್ವರ ಗ್ರಾಮದ ವಾಸ ಆದಿತ್ತನ್ನೆಲ್ಲ ಈ ಮಣ್ಣದ ಮೋಕೆ ಈ ಮಣ್ಣದ ಜನಕುಲಿತ್ರ ಪ್ರೀತಿ ಇದು ಇನ್ನಿತ ಈ ಒಂದು ಲೇಸ ಕೂಟೋಡು ಭಿನ್ನಾದ್ಯದ ಮನೆಟಿತ್ತನ ಪ್ರಭಾಕರ್ ಶೆಟ್ಟಿಗೆ ಆತ್ಮೀಯವಾದ ಸ್ವಾಗತವನ್ನು ಕೊರಂದು ಶ್ರೀಯುತ ಪ್ರಭಾಕರ್ ಶೆಟ್ಟಿಗೆ ಸಾಂಸ್ಕೃತಿಕ ವಿಭಾಗದ ಗುರ್ಕರ್ಲಾಯನ ಸತೀಶ್ ಶೆಟ್ಟಿ ದೇವಿಪುರ ಶಾಲಾ ಅಂಚನೆ ಸ್ಮರಣಿಕೆಯನ್ನು ಕೊರತು ಇನ್ನಿತ ಈ ಒಂದು ಮೋಕೆಡೆ ಕೂಟಗೂ ಮೋಕೆಡೆ ಎದುಕೊಂಡು ಪಡೆದೆ ಭಿನ್ನ ಅಂಚನೆ ಇನ್ನಿತ ಭಿನ್ನಾದಿಗದ ಲೇಸದ ಮನೆಟುಪ್ಪುನಾರು ಪಂಜಾಳ ಪ್ರಾಧ್ಯಾಪಕರು ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್ ದೇವಿನಗರ ತಲಪಾಡಿ ಬೇರೆಲ್ಲ ಯಾನು ಈ ಸಭೆಗೆ ಆತ್ಮೀಯ ಸ್ವಾಗತ ಮತ್ತೊಂದುಲ್ಲೆ ಇನ್ನಿತ ಈ ಒಂದು ಲೇಸ ಕೊಟ್ಟೋಡು ಶ್ರೀಮತಿ ಶ್ವೇತಾ ಪ್ರಶಾಂತ್ ಭಂಡಾರಿ ಪಂಜಾಳ ಪ್ರಾಧ್ಯಾಪಕರು ಶಾರದಾ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲು ದೇವಿ ನಗರ ತಲಪಾಡಿ ಇವರನ್ನ ಉಪಸ್ಥಿತಿ ಇನಿ ಭಿನ್ನಾದಿಗದ ಮನೆಟುಂಡು ಇವರಿಗೆ ಆತ್ಮೀಯವಾದ ಸ್ವಾಗತ ಕೊರೊಂದು ಸಮಿತಿದ ಒತ್ತುಗುರ್ಕಾರ್ತಿ అయిన ಶ್ರೀಮತಿ ಗೀತಾ ಶೆಟ್ಟಿ ನಾರ್ಲ ಶಾಲೆ ಅಂಚನೆ ಸ್ಮರಣಿಕೆಯನ್ನು ಕೊರೆದು ಇನ್ನಿತ ಈ ಒಂದು ಕೂಟಗೂ ಮೋಕೆಡೆ ಎದುಕೊಂಡು ಪಡೆದೆ ಭಿನ್ನ ಅಂಚನೆ ಇನ್ನಿತ ಸಭೆ ತಲೆಸಿಡು ಶ್ರೀಯುತ ರಾಜೇಶ್ ರೈ ಕೋಟೆಗಾರ್ ಗುತ್ತು ಮಾಜಿ ಅಧ್ಯಕ್ಷರು ವ್ಯವಸ್ಥಾಪನಾ ಸಮಿತಿ ಶ್ರೀ ಪಿಲಿಚಾಮುಂಡಿ ಮುಂಡತ್ತಾಯ ದೇವಸ್ಥಾನ ಕೊಂಡಾಣ ಬೇರೆ ಅನುಪಸ್ಥಿತಿನ ಅರೆಗೆ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ಶ್ರೀ ಮೋಹನ್ ಶೆಟ್ಟಿ ಮಜಲ್ ಕುಂಜತ್ತೂರು ಯುವ ಉದ್ಯಮಿ ಬೇರೆಲ್ಲ ಅನುಪಸ್ಥಿತಿಗೆ ಅರೆಗೆ ಸ್ವಾಗತ ಕೊರೊಂದುಲ್ಲೆ ಅಂಚನೆ ನಮ್ಮ ಬಂಟರ ಸಂಘ ಉಳ್ಳಾಲ ವಲಯ ಆಯ್ತ ಮಾಜಿ ಅಧ್ಯಕ್ಷರು ಆಯ್ನಂಚೆಂದ ಶ್ರೀಯುತ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಬೇರೆ ವಲಯದ ಪದಾಧಿಕಾರಿ ನಕಲು ಗ್ರಾಮ ಸಮಿತಿಯ ಅಧ್ಯಕ್ಷರ ನಕಲು ಅಂಚನೆ ಮಾತಾ ಸದಸ್ಯರಿಗೆ ಅಂಚನೆ ಬತ್ತಿನಂಚೆಂದ ಮಾತೆರೆಲ್ಲ ಮೋಕೆಡೆ ಎತ್ಕೊಂಡುವ ಅಂಚನೆ ಇನ್ನಿತ ಲೇಸಿಗೆ ಬತ್ತಿನಂಚ ದೃಶ್ಯ ಮಾಧ್ಯಮ ಅಂಚನೆ ಛಾಯಾಗ್ರಾಹಕರು ಅಗ್ಲೆಲ್ಲ ಆತ್ಮೀಯ ಸ್ವಾಗತ ಮಂತೊಂದು ಎನ್ನ ಸ್ವಾಗತ ಭಾಷಣ ಮುಗಿತಲ್ಲದ ಚಿಕ್ಕಿದೀಪೆ ಸೊಲ್ಮೇಲೆ ಅರ್ತಿ ಪಿರ್ತೆಡೆ ಮೋಕೆಡೆ ಬತ್ತಿಂಚಿತ್ತಿ
ಗ್ರಾಮದ ದೈವ ದೇವರನ್ನು ಅಂಚೆ ನಮ್ಮ ಗುರು ಹಿರಿಯಗಳೇನು ಪೂರ ಮನಸ್ಸಡೆ ಪ್ರಾರ್ಥಿಸೊಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷರಾಯನ ತಲಪಾಡಿ ಗ್ರಾಮ ಸಮಿತಿದ ಅಧ್ಯಕ್ಷರಲ್ಲ ಶ್ರೀ ರಮೇಶ್ ಆಳ್ವರೆ ಅವೇ ರೀತಿ ಮುಖ್ಯ ಬಿನ್ನೆರಾದ ಬೈದಿನ ರವೀಂದ್ರ ರೈ ಕಲ್ಲಿಮಾರು ಉಳ್ಳಾಲ ಭಟ್ರ ಸಂಘದ ಅಧ್ಯಕ್ಷರು ಅವೇ ರೀತಿ ಎಂಕಲ್ನ ಹಿರಿಯನಾರು ಕ್ಯಾಪ್ಟನ್ ಬಿ ಮಾಧವ್ ಶೆಟ್ಟಿ ಗೌರವಾಧ್ಯಕ್ಷರು ಬಂಟ್ರ ಸಂಘ ಸಮಿತಿ ತಲಪಾಡಿ ಗೋಪಾಲ್ ಶೆಟ್ಟಿ ಅರಿಬೈಲು ಡಾಕ್ಟರ್ ಪ್ರಖ್ಯಾತ್ ರೈ ಶ್ರೀ ರಾಜೇಶ್ ರೈ ಪ್ರಭಾಕರ್ ಶೆಟ್ಟಿ ಶ್ವೇತಾ ಪ್ರಸಾದ್ ಭಂಡಾರಿ ಮೋಹನ್ ಶೆಟ್ಟಿ ಮಜಲ್ ಮೆಕ್ಲೇನ್ ಪೂರ ನಮಸ್ಕರಿಸೊಂದು ನೆಟೆ ಬೈದಿನ ಎದುರುಡಿತ್ತಿನ ಎನ್ನ ಸಮಾಜದ ಬಂಟ ಬಂಧುಲೆಗಳ ನಮಸ್ಕರಿಸೊಂದು ಇನ್ನಿತ ಈ ಸಭಾ ಕಾರ್ಯಕ್ರಮ ಆಟಿದ ಒಂಜಿ ದಿನತ ಲೇಸ್ ಮಸ್ತ್ ವರ್ಷದಿಂಚಿ ಬರೊಂದುಲ್ಲ ಉದ್ಘಾಟನೆ ಮಲ್ತೊಂದುಲ್ಲ ಈ ಆಟಿದ ಲೇಸ್ ಬನ್ನಗ ಇತ್ತದ ಜೋಕ್ಲಿಗೆ ನಮ್ಮ ಒಂಜಿ ದುಂಬುದ ಈ ಆಟಿದ ಸಂಪ್ರದಾಯ ಆಚರಣೆ ಆ ರೀತಿ ನಡತೊಂದು ಬೈದನು ಅಂದು ಒಂಜಿ ಅಕ್ಲಿಗೆ ತೆರಿಪವರೆಗೆ ಹತ್ರ ಇಂಚಿನ ಕೂಟನ್ನು ನಮ್ಮ ಮಲ್ತೊಂದು ಬರೋದು ಆಂಡ್ಲ ಹೆಚ್ಚಿನ ಅಕ್ಲಿಗೆ ಸಾಧಾರಣ 40 ವರ್ಷದ್ದು ಮಿತ್ತದ ಮರಿಯಲನ್ನು ತೂತಿನಕ್ಲಿಗೆ ನಮಕ್ಕದ ಅಲ್ಲೊಂದು ಪನೊಡೊಂದಿಜ್ಜಿ ನಮ್ಮ ಹಿರಿಯಾಕಳು ಬೈದಿನ ಬಂಗ್ನ ಬೇನೆ ಬೆಸರು ಆ ಸಮಯದ ನಮ್ಮನ್ನು ಆ ರೀತಿ ಅಕಳು ಮಲ್ದೇರು ಅನ್ಪುನಕ್ಕೆ ಅವು ದೈವದೇವರಿಗೆ ಗೊತ್ತು ಆಂಡ್ಲ ಇತ್ಯದ ಜೋಕ್ಲೆಗೆ ಇನ್ನಿತ ಈ ಆಟಿದ ಸಂಪ್ರದಾಯನು ಒಂಜಿ ಮನವರಿಕೆ ಮಲ್ಪರೆಗೆ ಹತ್ರ ಇಂಚಿನ ಲೇಸನ್ನು ಪೂರ ಅಲ್ಪ ಅಲ್ಪ ನಮ್ಮ ತೂವೊಂದುಲ್ಲ ಆಟಿದ ಕೂಟ ಆಟಿದ ಮದಿಪು ಅವೇ ರೀತಿ ಕೆಸರಡೊಂಜಿ ದಿನ ಇಂದು ಪೂರ ನಮ್ಮ ಹಿರಿಯಕಲ್ನ ಈ ಒಂಜಿ ವಾ ರೀತಿದ ಆಚರಣೆ ಮಲ್ದೇರು ವಾ ರೀತಿದ ಕಷ್ಟಡು ಆಟಿನ ಕರಿಯೊಂದಿತ್ತೇರು ಪನ್ಪುನೆಕ್ ನಮ್ಮ ಇಂದೇನು ಪೂರ ಒಂಜಿ ಸಭೆನಲ್ಲಿ ಎತ್ತದು ನಮ್ಮ ಜೋಕ್ಲೆಗೆ ಇಂದೇನೊಂಜಿ ಹಸ್ತಾಂತರ ಮಲ್ಪುನ ಈ ಮನವರಿಕೆ ಮಲ್ಪುನ ಒಂಜಿ ಕಾರ್ಯಕ್ರಮನು ನಮ್ಮ ಮಲ್ತೊಂದುಲ್ಲ ಅಂಚೆನಡ ಹತ್ರ ಇನ್ನಿತ ಈ ಬಂಟ್ರ ಸಂಘ ತಲಪಾಡಿ ಮೆಕ್ಕಲು ಬಜಿ ಆಟಿದ ಕೂಟತ್ತು ಇನ್ನಿತ ದಿನೊಟ್ಟು ವಾರ್ಷಿಕೋತ್ಸವಲ್ಲ ಅವೇ ರೀತಿ ಶೈಕ್ಷಣಿಕ ಪುರಸ್ಕಾರ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಇಂದೇನು ಪೂರ ಹಮ್ಮಿಕೊಂಡದ್ದು ಬೈದೇರು ಯಾವುದು ಪನ್ಪ್ಯಾನ್ ಉಳ್ಳಾಲ ವಲಯಗೂ ಒಂಜಿ ಶಕ್ತಿ ಗೊರ್ಪುನ ಸಮಿತಿ ಇತ್ತನಾಂಡ ಅವು ತಲಪಾಡಿ ಗ್ರಾಮ ಸಮಿತಿ ಯಾನು ಮಸ್ಸರ್ತಿ 12 ಓಲ್ಲ ಅಂಚನೆಟ ಹತ್ರ ಈ ಗ್ರಾಮ ಸಮಿತಿಗೆ ಶಕ್ತಿ ಕೊರಡಾಂಡ ನಮ್ಮ ಪೂರ ಸಂಘಟನೆ ಆವಡು ನಮ್ಮ ಸಂಘಟನೆಗೆ ಮಲ್ತನೇ ನಮ್ಮ ಪ್ರತಿಯೊರಿಲ್ಲ ಅನ್ಯೋನ್ಯತೆ ಭಾವನೆ ಪುಟ್ಟುಂಡು ಪ್ರತಿಯೊರಿಲ್ಲ ಸಂಘಗೂ ಪೂರಕವಾದ ಕೆಲಸ ಮಲ್ಪುವೆರು ಸಂಘಕ್ಕೂ ಪ್ರತಿಯೊರಿಲ್ಲ ತನ್ನ ದೇಣಿಗೆಯನ್ನು ಕೊರ್ಪೇರು ಆ ರೀತಿದ ಈ ಸಂಘಟನೆ ಮುಲ್ಪದ ಈ ಗ್ರಾಮ ಸಮಿತಿ ಅಂತೂ ಬಂದುಲ್ಲ ನನ್ನ ಈ ಜೋಕ್ಲಿಗೆ ನಮ್ಮ ಪ್ರತಿಯೊರಿಲ್ಲ ಪನ್ಪೇರು ಜೋಕ್ಲಿಗೆ ವಿದ್ಯೆ ಮಾತ್ರ ಕೊರ್ಪುನತ್ತು ಸಂಸ್ಕಾರ ಕೊರಡು ವಿನಯತೆ ಬರಡು ಅನ್ನೋದು ಆಳ್ಲ ಓಲ್ಪರ್ದು ಬರ್ಪುನ ಬಣ್ಣಾಗ ಇಂಚ ನಮ್ಮ ಈ ನೆಟ್ ಸಬೆಟ್ ಒರೆಗೆ ಅಡ್ವೈಸ್ ಕೊರ್ದು ಬರ್ಪುನೊಂದು ಸಂಗತಿ ಅದು ಅಂಚನೆಟ ಹತ್ರ ನಮ್ಮ ಇಲ್ಲರ್ದು ನಮ್ಮ ಜೋಕ್ಲಿಗೆ ನಮ್ಮ ಸಂಸ್ಕಾರ ಕೊರಡು ನಮ್ಮ ಎಡೆಡ್ಡೆ ಸ್ಕೂಲು ಪಾಡುವ ಅವೇ ರೀತಿ ಸ್ಕೂಲ್ದೊಟ್ಟಿಗೆ ಆ ಜೋಕ್ಲಿಗೆ ನಮ್ಮ ಪೂರ ವಾ ರೀತಿದ ನಮ್ಮ ಸಂಪ್ರದಾಯ ಉಂಡು ನಮ್ಮ ಧಾರ್ಮಿಕ ಚಿಂತನೆ ಹೆಂಚಿನುಂಡು ನಮ್ಮ ಶೈಕ್ಷಣಿಕ ಚಿಂತನೆ ಅಥವಾ ಸಾಮಾಜಿಕ ಚಿಂತನೆ ನಮ್ಮ ವಾ ರೀತಿ ನಡಪುಡು ಇಲ್ಲಡು ಸಮಾಜಡು ಆ ರೀತಿ ನಡಪುಡು ಇಂಚಿನ ಪೂರ ಮನದಟ್ಟು ನಮ್ಮ ಜೋಕ್ಲಿಗೆ ಮಲ್ತುಕೊರಡು ಅಂಚೆ ಇತ್ತನಾಂಡ ವಿದ್ಯೆದೊಟ್ಟಿಗೆ ವಿನಯಲ ಬರ್ಪುಂಡು ವಿದ್ಯೆದೊಟ್ಟಿಗೆ ಆಯಗೊಂಜಿ ಎಡ್ಡೆ ಸಂಸ್ಕಾರಲ ತಿಕ್ಕೊಂಡು ಆಯ ಮಿತ್ತುಗೊಂಜಿ ಎಡ್ಡೆ ವ್ಯಕ್ತಿತ್ವನೆಲ್ಲ ರೂಪ ಮಲ್ಪರೆ ಒಂಜಿ ಸಹಕಾರ ಆಪುಂಡು ಅಂಚನೆಟ ಹತ್ರ ಇನ್ನಿತ ಈ ಜಾಸ್ತಿ ಅನ್ ಪಾತ್ರೆ ಪೋಪುಜಿ ಎಂಕಲ್ನ ಹಿರಿಯಾಕ್ಲು ಉಳ್ಳೇರು ಕೆಲವರು ಪೂರ ಹಿರಿಯಾಕ್ಲು ಸಾಧಾರಣ ಬಣ್ಣಗ ಒಂಜಿ ಎಂಕಲ್ನ ಗೌರವಾಧ್ಯಕ್ಷರು ಉಳ್ಳೇರು ಅವೇ ರೀತಿದೆ ಎಂಕಲ್ನ ಗುರುಕುಲು ಉಳ್ಳೇರು ರವೀಂದ್ರ ರಾಯ್ ಕಲ್ಲಿಮಾರು ಅಕ್ಲು ಪೂರ ಎಡೆಡ್ಡೆ ಪಾತೆರ್ನಕ್ಲು ಅಂಚೆಂತ ಹತ್ರ ಅಕಲ್ನ ಈ
ಪಾತೆರೊನ್ನಿಕ್ಲು ಕೇಂದು ಪೊರ್ಲುದ ಈ ಸಂಗಣು ಬುಳೆಪರೆ ವಾ ರೀತಿದ ನಮ್ಮ ಮಲ್ಪೊಲಿ ಸಹಕಾರ ಕೊರಲಿ ಮನದು ಆಲೋಚನೆ ಮಲ್ತೊಂದು ಈ ಸಂಘ ನನಾತ್ ಎಡ್ಡೆ ರೀತಿಯ ಬುಳೆವಡು ಅವೇ ರೀತಿ ನೆಕ್ ಬೋಡಿತ್ತಿನ ಸಹಕಾರನು ಪ್ರತಿಯೊರಿ ಸದಸ್ಯರ್ಲ ನೆಕ್ ಕೊರಡು ಒಂದು ಯಾನ್ ಕೇನೊಂದು ಎಂಕ್ ಈ ರಡ್ಡು ಅವಕಾಶ ಕೊರ್ನೆಕ್ ರಡ್ಡು ಪಾತೆರಗೂ ಅವಕಾಶ ಕೊರ್ನೆಕ್ ಮುಲ್ಪದ ಪದಾಧಿಕಾರಿಗಳಿಗೆ ಯಾನು ಸೊಲ್ಮೆನು ಸಂಧಿಸ ಒಂದು ಎನ್ನ ರಡ್ಡು ಪಾತೆರು ಮುಗಿಸಾವೆ. ಜೈ ಹಿಂದ್. ಹಾಗೆ ದಾದ ಮನ್ಪುಣದಕ್ಕೆ ಎನ್ನಗ ಆ ಪೊರ್ತುಡಿ ತೆಂಚಿತ್ತನ ಅಧ್ಯಕ್ಷರೇನು ಶ್ವೇತ ರಾಜೀನಾಮೆ ಅಡ್ಡಂತ ಅನ್ನೋ ಸೂಚನೆ ದಂಚೆನೆ ಜಯಪಾಲ್ ಶೆಟ್ಟರ್ನ ಫ್ಯಾಮಿಲಿ ಅಕ್ಕಳ ಕುಟುಂಬದ ಅಕ್ಕಳ ಒಂದು ಜಾಗ ಎತ್ತರ ಹಿಡಿದವರ ಜಯಪಾಲ್ ಶೆಟ್ಟರ್ ಇರ್ಬೋದು ನಿವೇದನೆ ಅಂತ ಡಾಕ್ಟ್ರೇ ನಂಗೆ ನಮ್ಮನೆ ಆಯ್ನ ಒಂಜಿ ಕಚೇರಿ ಬೋರ್ಡು ಹತ್ರ ಒಂಜಿ ಇಲ್ಲಿ ಒಂಜಿ ಕಟ್ಟಡ ಬೋರ್ಡು ಪನ್ಪುನ ಆ ಒಂಜಿ ನಿವೇದನೆಗೆ ಒಂಜಿ ಪುರ್ಲದ ಸ್ಪಂದನೆ ಕೊರ್ದು ಅವ್ರನ್ನ ಕುಟುಂಬದ ಅಕ್ಕಳ ಆ ವಿಷಯನೂ ಪ್ರಸ್ತಾವನೆ ಮಾಡ್ತದೆ. ಎಂಕಲ ಇತ್ತದ ದುಂಬದ ಮಾಜಿ ಅಧ್ಯಕ್ಷರಾಯನ ಶ್ವೇತ ಸುಧಾಕರ್ ಅಡ್ಡಂತಾಯರ್ನ ಅವಧೆಡೆ ಬಾರಿ ಪುರ್ಲಕಂಠದ ಒಂಜಿ ಬಂಟರ ಚಾವಡಿ ಪನ್ಪುನ ಸುಮಾರು 80 ಸ್ಕ್ವೇರ್ ಫೀಟ್ದ ಆ ಒಂಜಿ ಕಟ್ಟಡ ಮಲ್ಪರೆ ಎಂಕ್ಲಿಗೆ ಸಾಧ್ಯ ಆಡ್ ಬಂದಲೆ. ವಿಶೇಷವಾದ ಶ್ವೇತ ಜಯಪಾಲ್ ಶೆಟ್ಟನ ಈ ಪೊರ್ತುಡು ಎಂಕಲು ಅರಣೆ ನೆನಪು ಮಲ್ತೊಂದು ಆರ್ನ ಆ ಒಂಜಿ ಕೊಡುಗೆಗೆ ಎಂಕಲು ಅಭಾರಿಯಾದ. ಸುಧಾಕರ್ ಅಡ್ಡಂತಾಯರ್ನ ಆ ಅವಧಿ ಆ ಚಿತ್ರ ಕಟ್ಟಡ ಇನಿಕಾನಾಗ 14 ಗ್ರಾಮಡು ಇನಿ ಸ್ವಂತ ಕಚೇರಿ ಇತ್ತನಂಡ ಅವು ತಲಪಾಡಿ ಗ್ರಾಮ ಸಮಿತಿಗೆ ಮಾತ್ರ ಬಾಕಿದ 13 ಗ್ರಾಮಗೂ ಒಂದು ಪ್ರೇರಣೆ ಆವಡೊಂದು ಪನ್ನೊಂದು ಜಯಪಾಲ್ ಶೆಟ್ಟರಿಗೆ ವಂದನೆ ಮಲ್ತೊಂದು ಬಂದಲೆ ಗ್ರಾಮ ಸಮಿತಿ ಖಾಲಿ ಒಂಜಿ ಇಂಚಿನ ಕಾರ್ಯಕ್ರಮ ಮಲ್ಪುನಾತ ಒಂಜಾತೆ ಬೇತೆ ಬೇತೆ ಕ್ಷೇತ್ರಡು ಸಾಧನೆ ಮಲ್ತಿಂಚಿತ್ತನ ಹಿರಿಯ ವ್ಯಕ್ತಿಲೇನೆ ಗೌರವ ಅತನಂಡ ಮಾನಾದಿಗೆ ಮನ್ಪಿಂಚಿತ್ತನ ಆ ಒಂಜಿ ನೆಟ್ಲ ಈ ತಲಪಾಡಿ ಗ್ರಾಮ ಸಮಿತಿ ದುಮ್ಮುಂಡು ಬಂದಲೆ. ವಿಶ್ವನಾಥ ಶೆಟ್ಟಿ ತಲಪಾಡಿ ನಾರ್ಲ ಆದರಣೀಯರೇ, ವರ್ಕಾಡಿ ಬಂಡಾರಮನೆ ದಿವಂಗತ ಬಂಟಪ್ಪ ಶೆಟ್ಟಿ ಮತ್ತು ದಿವಂಗತ ಬಮ್ರಾಣ ಮುಗೇರು ತರವಾಡು ದಿವಂಗತ ಶಾಂತಪ್ಪ ಶೆಟ್ಟಿ ದಂಪತಿಗಳ ತುಂಬು ಸಂಸಾರದ 7 ಜನ ಮಕ್ಕಳಲ್ಲಿ ಕೊನೆಯವರಾಗಿ 18/5/1955ರಲ್ಲಿ ಜನ್ಮ ತಾಳಿದಿರಿ. ಹುಟ್ಟು ಕೃಷಿಕರಾಗಿ ಜೀವನವನ್ನು ಸಾಗಿಸಿದ ತಾವು ವಿದ್ಯಾಭ್ಯಾಸವನ್ನು ಗೌರ್ಮೆಂಟ್ ಫಿಶರೀಸ್ ಹೈಸ್ಕೂಲ್ ಸಂಕೋಲಿಗೆಯಲ್ಲಿ ಪಡೆದು 1976ರಿಂದ 1983ರವರೆಗೆ ಬೆಂಗಳೂರಿನಲ್ಲಿ ಉದ್ಯೋಗ ಮಾಡಿ ತದನಂತರ 1984ರಿಂದ 1986ರವರೆಗೆ ಮೈಸೂರಿನಲ್ಲಿ ಉದ್ಯೋಗಿಯಾಗಿ ಸೇವೆ ಸಲ್ಲಿಸಿ ಕರ್ತವ್ಯ ನಿರ್ವಹಿಸಿದಿರಿ. 1986ರಿಂದ ಮಂಗಳೂರು ಬೈಕಂಪಾಡಿಯಲ್ಲಿ ಪಂಚಮಾಲ್ ಗ್ರೂಪ್ನ ಆಶೀರ್ವಾದ್ ಪಾಲಿಸಾಕ್ಸ್ ಪ್ರೈವೇಟ್ ಲಿಮಿಟೆಡ್ ಕಂಪನಿಯಲ್ಲಿ ಮ್ಯಾನೇಜರ್ ಆಗಿ ಕಾರ್ಯನಿರ್ವಹಿಸಿ 2022 ಡಿಸೆಂಬರ್ನಲ್ಲಿ ನಿವೃತ್ತಿ ಹೊಂದಿರುವಿರಿ. ತನ್ನ ದಾಂಪತ್ಯ ಜೀವನದಲ್ಲಿ ಬೊಂಡಾಲ ಅಂತರಗೊತ್ತು ಶ್ರೀಮತಿ ಲೀಲಾ ವಿ ಶೆಟ್ಟಿ ಅವರನ್ನು ವಿವಾಹವಾಗಿ ವೈಭವ್ ವಿ ಶೆಟ್ಟಿ ಮತ್ತು ವೈಶಾಖ್ ವಿ ಶೆಟ್ಟಿ ಎಂಬ 2 ಗಂಡು ಮಕ್ಕಳಿಗೆ ತಂದೆಯಾಗಿ ಸಂಸಾರ ಜೀವನದಲ್ಲಿ ಕೃತಾರ್ಥರಾದಿರಿ. ಪ್ರತಿಷ್ಠಿತ ಬಮ್ರಾಣ ತರವಾಡು ಮನೆತನದ ಅಧ್ಯಕ್ಷರಾಗಿ ಹಾಗೂ ದೈವಗಳ ಪರಿಚಾರಕರಾಗಿ ಸುಮಾರು 18 ವರ್ಷಗಳಿಂದ ಕಾರ್ಯನಿರ್ವಹಿಸಿ ತರವಾಡಿನ ನಾಗಸನ್ನಿಧಿ ದೈವಗಳ ಪ್ರತಿಷ್ಠೆ ಬ್ರಹ್ಮಕಲಶ ನೇಮೋತ್ಸವದ ಮುಖೇನ ಸಮಸ್ತ ಕುಟುಂಬಿಕರ ಕೂಡುವಿಕೆಯೊಂದಿಗೆ ತರವಾಡು ಮನೆ ನಿರ್ಮಾಣ ಮಾಡಿ ಪ್ರತಿಷ್ಠಿತ ಕುಟುಂಬವಾಗಿ ತರವಾಡಿನ ಅಭಿವೃದ್ಧಿಗೆ ಶ್ರಮಿಸಿ ಕೃತಾರ್ಥರಾದಿರಿ. ತಲಪಾಡಿ ದುರ್ಗಾ ಪರಮೇಶ್ವರಿ ತಾಯಿಯ ಭಕ್ತರಾಗಿ ದೇವಿಯ ನಾಮಸ್ಮರಣೆ ಮಾಡುತ್ತಿದ್ದ ನಿಮಗೆ ತಾಯಿಯ ಅನುಗ್ರಹದಂತೆ 2026ರ ಸಾಲಿನಿಂದ ತಲಪಾಡಿ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿಯ ಅಧ್ಯಕ್ಷರಾಗಿ ಆಯ್ಕೆಯಾಗಿ ದೊಡ್ಡ ಜವಾಬ್ದಾರಿಯನ್ನು ತಾಯಿಯೇ ಕರುಣಿಸಿರುತ್ತಾರೆ. ನಿಮ್ಮ ಆಡಳಿತ ಅವಧಿಯಲ್ಲಿ ಕ್ಷೇತ್ರದಲ್ಲಿ ಉತ್ತಮ ಕಾರ್ಯಗಳು ನಡೆದು ತಲಪಾಡಿಯ ಕೀರ್ತಿ ಪತಾಕೆ ಲೋಕಕ್ಕೆ ಹರಡಲಿ ಎಂದು ತಲಪಾಡಿ ದುರ್ಗಾ ಪರಮೇಶ್ವರಿ ಹಾಗೂ ಧರ್ಮ ದೈವಗಳಲ್ಲಿ ಪ್ರಾರ್ಥಿಸಿ ತಲಪಾಡಿ ಬಂಟರ ಸಂಘದ ವತಿಯಿಂದ ನಿಮಗೆ ಆಟಿದ ಮಿನಿದನ ಕಾರ್ಯಕ್ರಮದಲ್ಲಿ ಅಭಿನಂದಿಸಲು ಸಂತೋಷ ಪಡುತ್ತೇವೆ.
ನಿಮ್ಮ ಬದುಕಿನಲ್ಲಿ ಶ್ರೀದೇವರು ಆಯುರಾರೋಗ್ಯ ಐಶ್ವರ್ಯವನ್ನಿತ್ತು ಕಾಪಾಡಲಿ ಎಂದು ಪ್ರಾರ್ಥಿಸುತ್ತೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಹಾಗೂ ಸರ್ವ ಸದಸ್ಯರು ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ. ಬಂಧುಗಳೇ, ಕೃಷಿ ಕ್ಷೇತ್ರದ ಸಾಧನೆ ಮಲ್ತಿನ ಶ್ರೀಯುತ ಶ್ಯಾಮ್ ಶೆಟ್ಟಿ ಭಜಂಗ್ರೆ ಮೇರೆನೆ ಶ್ಯಾಮ್ ಶೆಟ್ಟರನ ಪರಿಚಯನು ನಮ್ಮ ಎದುರು ದಿವಂದುಲ್ಲೇರೆ ಅನುಷಾ ಶೆಟ್ಟಿ ಭಜಂಗ್ರೆ ಆದರಣೀಯರೇ, ತಾವು ಕೊಂಪದವು ಗುತ್ತು ಪ್ರತಿಷ್ಠಿತ ಮನೆತನದ ದಿವಂಗತ ಅಣ್ಣು ಪೆರ್ಗಡೆ ಮತ್ತು ದಿವಂಗತ ಸೀತಾ ಶೆಟ್ಟಿ ದಂಪತಿಗಳ ತುಂಬು ಸಂಸಾರದ 4 ಜನ ಗಂಡು ಮಕ್ಕಳಲ್ಲಿ ಕೊನೆಯವರಾಗಿ 17/10/1937 ಜನಿಸಿದಿರಿ. ಪ್ರಾಥಮಿಕ ವಿದ್ಯಾಭ್ಯಾಸವನ್ನು 7ನೇ ತರಗತಿಯವರೆಗೆ ಸೆಂಟ್ ಜೋಸೆಫ್ ಮೂಡುಪೆರಾರದಲ್ಲಿ ಪಡೆದು ಮನೆಯಲ್ಲಿ ಕೃಷಿಯಲ್ಲಿ ತೊಡಗಿಸಿಕೊಂಡು ತದನಂತರ ಮದ್ರಾಸಿನಲ್ಲಿ ಹೋಟೆಲ್ ಉದ್ಯಮದಲ್ಲಿ 30 ವರ್ಷ ಅವಿರತ ಶ್ರಮಿಸಿ ಮತ್ತೆ ಮುಂಬೈಯಲ್ಲಿ ಹೋಟೆಲ್ ಉದ್ಯಮಿಯಾಗಿ ದುಡಿದು ತಲಪಾಡಿ ಭಜಂಗ್ರೆ ಹೊಸಬೊಕ್ಕಿಲಿನಲ್ಲಿ ಕೃಷಿಕರಾಗಿ ಸಂಪೂರ್ಣವಾಗಿ ತೊಡಗಿಸಿಕೊಂಡಿರಿ. ವೈವಾಹಿಕ ಜೀವನದಲ್ಲಿ ಬಾಳ ಸಂಗಾತಿಯಾಗಿ ಶ್ರೀಮತಿ ವಿಜಯಲಕ್ಷ್ಮಿಯೊಂದಿಗೆ ವಿವಾಹವಾಗಿ ದಾಂಪತ್ಯ ಜೀವನದಲ್ಲಿ 1 ಹೆಣ್ಣು 2 ಗಂಡು ಮಕ್ಕಳನ್ನು ಪಡೆದು ಸಾಂಸಾರಿಕ ಜೀವನದಲ್ಲಿ ಕೃತರಾಗಿದ್ದೀರಿ. ಕೃಷಿಯಲ್ಲಿ ಜೀವನೋಪಕಾರಕ್ಕಾಗಿ ನೆಚ್ಚಿಕೊಂಡ ತಾವು ಕೃಷಿಕರ ಸನ್ನಿವೇಶ ಕಠಿಣ ಪರಿಶ್ರಮಿಯಾಗಿ ಉತ್ತಮ ಕೃಷಿಕರಾಗಿ ಮಾರ್ಗದರ್ಶಕರಾದಿರಿ. ಅದಕ್ಕೆ ಪೂರಕವೆಂಬಂತೆ 2024-25 ಸಾಲಿನ ಭತ್ತ ಮುಂಗಾರು ಮಳೆಯಾಶ್ರಿತ ಬೆಳೆಯಲ್ಲಿ ಹೆಕ್ಟರಿಗೆ 96,709 ಕ್ವಿಂಟಲ್ ಇಳುವರಿ ಪಡೆದು ರಾಜ್ಯ ಮಟ್ಟದಲ್ಲಿ ದ್ವಿತೀಯ ಸ್ಥಾನವನ್ನು ಗಳಿಸಿ ತಲಪಾಡಿಯ ಕೀರ್ತಿ ಪತಾಕೆಯನ್ನು ರಾಜ್ಯ ಮಟ್ಟಕ್ಕೆ ತಲುಪಿದ ಸಾಧನೆ ತಮ್ಮದು. ನಿಮ್ಮ ಮುಂದಿನ ಬಾಳು ಬೆಳಕಾಗಲಿ, ಸ್ಫೂರ್ತಿಯ ಸೆಳೆಯಾಗಲಿ, ನಿಮ್ಮ ಸಂಸಾರ ಆನಂದದ ಶರತಿಯಾಗಲಿ ಎಂದು ಆರಾಧ್ಯ ಮಾತೆ ಶ್ರೀ ದುರ್ಗಾ ಪರಮೇಶ್ವರಿಯಲ್ಲಿ ಹಾಗೂ ದೈವ ದೇವಗಳಲ್ಲಿ ಪ್ರಾರ್ಥಿಸುತ್ತಾ ತಲಪಾಡಿ ಬಂಟರ ಸಂಘದ ವತಿಯಿಂದ ನಿಮಗೆ ಆಟಿದ ಮಿನಿದನ ಕಾರ್ಯಕ್ರಮದಲ್ಲಿ ಅಭಿನಂದಿಸಲು ಸಂತೋಷ ಪಡುತ್ತಿದ್ದೇವೆ. ಅಧ್ಯಕ್ಷರು ಪದಾಧಿಕಾರಿಗಳು ಬಂಟರ ಸಂಘ ಸಮಿತಿ ತಲಪಾಡಿ. ಸೊಲ್ಮೇಲು ಶ್ರೀ ಐತಪ್ಪ ಎಂ ಶೆಟ್ಟಿ ಶೆಟ್ಟಿಪಾಲು ತಲಪಾಡಿ ಮೇರಿನ ಅಭಿನಂದನಾ ಪತ್ರ. ನಮ್ಮ ತಲಪಾಡಿ ಬಂಟರ ಸಂಘದ ಹಿರಿಯರು ಮಾರ್ಗದರ್ಶಿ ಸಕ್ರಿಯ ಸದಸ್ಯರಾಯಿನ ಶೆಟ್ಟಿಪಾಲ್ ಐತಪ್ಪ ಶೆಟ್ರು ತನ್ನ ಬಾಲ್ಯದ ದಿನಗಳನ್ನು ಕಡು ಬಡತನದ ಜೀವನದಲ್ಲಿ ಅನುಭವಿಸಿದವರು. ಎಲ್ಲರೊಂದಿಗೆ ಪ್ರೀತಿಯಿಂದ ಇದ್ದವರು. ಸಮಾಜದಲ್ಲಿ ಶ್ರೀಮಂತ ವ್ಯಕ್ತಿಯಾಗಿ ಬದುಕಿದವರು. 1949ನೇ ಇಸವಿಯಲ್ಲಿ ಮುಂಡಪ್ಪ ಶೆಟ್ಟಿ ಪಂಜಾಲ ಮತ್ತು ಸುಂದರಿ ಶೆಟ್ಟಿಪಾಲು ದಂಪತಿಗಳಿಗೆ 3 ಮಕ್ಕಳಲ್ಲಿ ಕೊನೆಯ ಮಗನಾಗಿ ಜನಿಸಿದವರು. ಐತಪ್ಪ ಶೆಟ್ಟಿಯವರು ತಾನು 1 ವರ್ಷದ ಮಗು ಇರುವಾಗಲೇ ತಾಯಿಯನ್ನು ಕಳಕೊಂಡು ತಾಯಿಯ ಪ್ರೀತಿಯನ್ನೇ ಕಾಣದ ಶೆಟ್ಟರಿಗೆ ಹತ್ತಿರದ ಸಂಬಂಧಿಕರ ಆಶ್ರಯದಲ್ಲಿ ತುಂಬ ಕಷ್ಟದಲ್ಲಿ ಬೆಳೆದವರು. ಆ ಕಾಲಘಟ್ಟದಲ್ಲಿ ವಿದ್ಯೆ ಎಂಬುದು ಶ್ರೀಮಂತರಿಗೆ ಸೀಮಿತವಿದ್ದರೂ 5ನೇ ತರಗತಿಯವರೆಗೆ ಕಲಿತ ಐತಪ್ಪ ಶೆಟ್ಟಿಯವರು ವಿದ್ಯಾಭ್ಯಾಸವನ್ನು ಮೊಟಕುಗೊಳಿಸಿ ಕೃಷಿ ತನ್ನನ್ನು ತಾನು ತೊಡಗಿಸಿಕೊಂಡರು. ಜೀವನದಲ್ಲಿ ಬದಲಾವಣೆಯ ಗಾಳಿ ಬೀಸಬೇಕು ಎನ್ನುವ ತೀರ್ಮಾನದೊಂದಿಗೆ 1968ರಲ್ಲಿ ಸುಪ್ರಸಿದ್ಧ ಭಾರತ್ ಮೋಟಾರ್ ಕಂಪನಿಯಲ್ಲಿ ನಿರ್ವಾಹಕರಾಗಿ ಕೆಲಸಕ್ಕೆ ಸೇರಿ ನಂತರ ವರ್ಷಗಳ ಕಾಲ ಸುದೀರ್ಘ ಬೇರೆ ಬೇರೆ ಸಂಸ್ಥೆಗಳಲ್ಲಿ ಚಾಲಕರಾಗಿ ದುಡಿದರು. ಅದರಲ್ಲೂ ತಲಪಾಡಿ ಶ್ರೀ ದುರ್ಗಾಪರಮೇಶ್ವರಿ ದೇವಸ್ಥಾನದ ಮಾಜಿ ಆಡಳಿತ ಮುಕ್ತೇಶರಾದ ದಿವಂಗತ ಐತಪ್ಪರೈ ದೊಡ್ಡಮನೆ ಅವರ ಕಾರಿನ ಚಾಲಕರಾಗಿ ಸೇವೆ ಸಲ್ಲಿಸಿದರು. 1971ರಲ್ಲಿ ಮೊದಲ ಶಬರಿಮಲೈ ಯಾತ್ರೆಯನ್ನು ಕೈಗೊಂಡ ಐತಪ್ಪ ಶೆಟ್ಟಿಯವರು ನಂತರ ಸಾಕ್ಷಾತ್ ಅಯ್ಯಪ್ಪನೇ ತನ್ನ ಸನ್ನಿಧಿಗೆ ಕರೆಯುತ್ತಿದ್ದಾನೆ ಎನ್ನುವಂತೆ 50 ವರ್ಷಗಳ ಕಾಲ ಸುದೀರ್ಘ ಸ್ವಾಮಿಯ ಸೇವೆ ಮಾಡುತ್ತಾ 1000ಕ್ಕಿಂತ ಹೆಚ್ಚು ಮಾಲಧಾರಿಗಳಿಗೆ ದೀಕ್ಷೆಯನ್ನು ನೀಡುತ್ತಾ ತಲಪಾಡಿ ಶ್ರೀ ವೀರಾಂಜನೇಯ ಶಾಲೆಯಲ್ಲಿ ಅಯ್ಯಪ್ಪ ಗುರು ಸ್ವಾಮಿಗಳಿಗಾಗಿ ಶಿಷ್ಯರ ಜೊತೆ ಅಯ್ಯಪ್ಪ ಯಾತ್ರೆಯನ್ನು ಪ್ರತಿ ವರ್ಷ ಕೈಗೊಳ್ಳುತ್ತಾರೆ. ಸಮಾಜದ ಎಲ್ಲರೊಂದಿಗೆ ಪ್ರೀತಿಯಿಂದ ಒಡನಾಟವನ್ನು ಇಟ್ಟುಕೊಂಡಿರುವ ಐತಪ್ಪ ಶೆಟ್ಟಿಯವರು ಸಂಘದ ಎಲ್ಲ ಕಾರ್ಯಕ್ರಮಗಳಲ್ಲಿ ಭಾಗವಹಿಸಿ ತನ್ನ ಕೊಡುಗೆಯನ್ನು ನಿರಂತರವಾಗಿ ನೀಡಿರುತ್ತಾರೆ. ಇಳಿ ವಯಸ್ಸಿನಲ್ಲಿ ತನ್ನ ಪತ್ನಿ ಪುಷ್ಪಾವತಿ ಅವರೊಂದಿಗೆ ಸುಮಧುರ ಸುಂದರ ದಾಂಪತ್ಯ ಜೀವನವನ್ನು ನಡೆಸುತ್ತಾ
ಮಕ್ಕಳು ಮೊಮ್ಮಕ್ಕಳ ಜೊತೆ ಸುಖ ಸಂತೋಷದ ಜೀವನವನ್ನು ನಡೆಸಿಕೊಂಡು ಬರುತ್ತಿದ್ದಾರೆ. ಕೆಲ ವರ್ಷಗಳ ಹಿಂದೆಯಷ್ಟೇ ದಾಂಪತ್ಯದ ಜೀವನದ ಸುವರ್ಣ ಮಹೋತ್ಸವವನ್ನು ಆಚರಿಸಿದ್ದಾರೆ. ಇವರ ಜೀವನದ ಮೌಲ್ಯಗಳು ನಮಗೆ ಆದರ್ಶವಾಗಿರಲಿ, ಸರಳತೆಯ ಸಮಾನತೆಯ ನಮ್ಮ ಸರಿದಾರಿಯಲ್ಲಿ ನಡೆಯುವಂತೆ ಮಾಡಲಿ. ತಲಪಾಡಿ ದುರ್ಗಾಪರಮೇಶ್ವರಿ ಮಹಾತಾಯಿಯ ಅನುಗ್ರಹ ಬೇಡುತ್ತಾ ಐತಪ್ಪ ಶೆಟ್ಟಿಯವರಿಗೆ ದೀರ್ಘ ಆಯುಷ್ಯ ಭಗವಂತ ಕರುಣಿಸಲಿ, ಆರೋಗ್ಯ ಭಾಗ್ಯ ದಯಪಾಲಿಸಲಿ ಎಂದು ದೇವರಲ್ಲಿ ಬೇಡುತ್ತಾ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಅಧ್ಯಕ್ಷರು, ಪದಾಧಿಕಾರಿಗಳು ಮತ್ತು ಸರ್ವ ಸದಸ್ಯರುಗಳನ್ನು ಒಳಗೊಂಡ ನಮ್ಮ ಇಂದಿನ ತಲಪಾಡಿ ಬಂಟರ ಆಟಿದ ಮಿನದನ ಕಾರ್ಯಕ್ರಮದಲ್ಲಿ ಪ್ರೀತಿ ಗೌರವಪೂರ್ವಕವಾಗಿ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಿದ್ದೇನೆ. ವಿಶ್ವನಾಥ್ ಶೆಟ್ಟಿಗೆ, ಐತಪ್ ಶೆಟ್ಟಿಗೆ, ಅಂಚನೆ ಶ್ಯಾಮ್ ಶೆಟ್ಟಿಗೆ ಅತಿಥಿ ಅಭ್ಯರ್ಥಿಗಳ ಸಮ್ಮುಖ ಪ್ರೀತಿಪೂರ್ವಕವಾದ ಕೊರ್ಪಂಚೆತ್ತನ ಒಂಜಿ ಮಾನಾದಿಗೆ ತಲಪಾಡಿ ಬಂಟರ ಆಟಿದ ಮೀನದನ 2025 ವಿವಿಧ ಕ್ಷೇತ್ರದ ಸಾಧನೆ ಮಲ್ತಿಂಚಿತ್ತನ ಸಾಧಕೆರೆನೆ ಮಾನಾದಿಗೆ ಮನ್ಪಂಚಿತ್ತನ ಈ ಒಂಜಿ ಲೇಸಡ್ ನಮ್ಮ ಮಾತೆರ್ಲ ಸೇರಿದ ಬಂದಲೆ ಶ್ವೇತ ವಿಶ್ವನಾಥ್ ಶೆಟ್ಟಿ, ಹಿರಿಯರ ಎಂಚಿನ ಶ್ಯಾಮ ಶೆಟ್ಟಿ, ಅದೇ ರೀತಿ ಗುರುಸ್ವಾಮ ಎಂಚಿತ್ತನ ಐತಪ್ ಶೆಟ್ಟಿಪಾಲ್ ಈ ಒಂಜಿ ಗೌರವಾಭಿನಂದನೆ ಸ್ವೀಕಾರ ಮಲ್ತನ ನಿಖಲೆ ಮಾತ್ರೆಗಳ ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿ ಪ್ರವಾದಿ ಸೊಲ್ಮೆ ಸಂದಾಯಿತ ಮಲ್ತಂದಲ್ಲ ಎಣ್ಣ ಆರಾಧ್ಯ ದೇವರ ಎಣ್ಣ ಅರಿಬೇಲ್ದ ನಾಗಬ್ರಹ್ಮ ದೇವರಿಗೆ ಕೈ ಮುಗಿಯೊಂದು, ಕ್ಷೇತ್ರದ ದುರ್ಗಾ ಪರಮೇಶ್ವರಪ್ಪೆ ಕೈ ಮುಗಿಯೊಂದು, ವೇದಿಕೆಡೆ ಎಣಿತ ಕಾರ್ಯಕ್ರಮದ ಅಧ್ಯಕ್ಷತೆ ವಹಿಸಿನ ರಮೇಶ್ ಆಳ್ವೆರೆ, ಉದ್ಘಾಟನೆ ಮಂತ್ರ ಡಾಕ್ಟರ್ ಜಯಪಾಲ್ ಶೆಟ್ರೆ, ರವೀಂದ್ರಣ್ಣ, ಅಂಚನೆ ಮಾಧವ ಆಳ್ವೆರೆ, ಮಾಧವಣ್ಣ, ಅಂಜನೆ ಚೌಟರೆ, ಅಂಚನೆ ನಮ್ಮ ಉದ್ಯಮಿ ಅಂಚನೆ ಶ್ವೇತಕ್ಕ, ಈ ತಲಪಾಡಿ ಬಂಟರ ಸಂಘದ ಮಾತಾ ಅಧ್ಯಕ್ಷರೇ ಪದಾಧಿಕಾರಿಗಳೇ
ಎನ್ನ ಈ ವೇದಿಕೆದ ಎದುರುಡ್ಕೊಳ್ಳಂಚಿನ ಮಾತಾ ಗಣ್ಯರೇ, ಸನ್ಮಾನ ಪಡೆಯಂಚಿನ ಹಿರಿಯಕಲೆ ಮುಲ್ಪ ಸೇರಿದಂಥ ಎನ್ನ ಬಂಟ ಸಮಾಜದ ಸ್ವಜಾತಿ ಬಂಧುಲೆ, ಅಣ್ಣನಕಲೆ, ಅಕ್ಕನಕಲೆ, ಜೋಕುಲೆ, ಹಿರಿಯಕಲೆ, ಇನಿ ಭಾರಿ ಸಂತೋಷ ಆಪು ಯಾನು ಇಲ್ಲಲ್ಲಿ ಬಣ್ಣಗ ಪಂಡೆ ಇನಿ ನಮ್ಮ ವಾಲ್ಡಿ ನಮ್ಮ ತಲಪಾಡಿದ ನಮ್ಮ ಸಮಾಜದ ಬಂಟ್ರನ್ನ ಅಕಲ ಒಟ್ಟಿಗೆ ಇನ್ನು ಯಾರು ಉಪ್ಪುಣಂಚಿನ ಒಂದು ಸಂತೋಷದ ದಿನ ಹಿರಿಯಕಲು ಜೋಕುಲು ಪೂರ ನಮ್ಮ ಬಂಟ್ರ ಸಮಾಜದ ನಮ್ಮ ಹಾಲ್ಡಿ ಬೆರೆಪುಣಂಚಿನ ದೇಟಿ ಯಾಳಕ್ಲೈಟ್ ಸೇರಿನಂಚಿನ ಎಡ್ಡಂತರ ಒಂದು ಸುಸಂದರ್ಭ ಇನಿ ನಮ್ಮ ಹಾಲ್ಡಿ ನಡಪೆರಡು ಅಂಚ ಯಾನ ಆ ಕಾರ್ಯಕ್ರಮಕ್ಕೆ ಪೋಡು ಮೋಜಿ ಕಾರ್ಯಕ್ರಮ ಒಯ್ತೇನೆ ಒಂಜಿ ಪರಿವಾರ ಬಣ್ಸಕ್ಲ ಒಂಜಿ ಮಂಗಲ್ಪಾಡಿ ಬಣ್ಸಂಗದ ಕಾರ್ಯಕ್ರಮಗಳು ಈತನು ಆಯ್ತು ಇಡಟ್ಟು ಯಾನ್ ಪಂಡೆ ಅನ್ನಕ್ಕೆ ತಲಪಲ್ಡಿದೆ ನಮ್ಮ ಕಾರ್ಯಕ್ರಮ ಪದಾಯ್ಕೆಂಡ ಹಳ ವರ್ಷ ಸುಧಾಕರ್ ರದ್ದೆ ಅಂತ ಇರ ಆತನ ಬೇತೆ ಬೇತೆ ವಲಯದ ಸಮೇತ ನಮ್ಮ ಕಾರ್ಯಕ್ರಮಗಳು ನಮ್ಮ ತಲಪಾಡಿ ನಮ್ಮ ಈ ವಿಶ್ವಾಸ ಆಡಿಟೋರಿಯಂ ನಡ್ತಿದ್ದಾನೆ. ಅಂಚನೆ ರಮೇಶ್ ಆಳ್ವೇರ್ನ ಓಳೊಂದು ಕಾರ್ಯಕ್ರಮ ಇತ್ತಂಡಲ್ಲ ಅಲ್ಪ ಎನ್ನೊಂಜಿ ಪುದಾರು ಬೇತೆ ಬೇತೆ ತಿಕ್ಕಿದ ಕಾರ್ಯಕ್ರಮ ಮಾಡಲ್ಲ ಒಂದೊಂದು ಕಾರ್ಯಕ್ರಮ ಒಂಜಿ ಪುದಾರ್ ರಮೇಶ್ ಆಳ್ವೇರಿ ನಮ್ಮ ತಲಪಾಡಿ ನಡಪನ ಕಾರ್ಯಕ್ರಮ ಎಲ್ಲ ಪಾಡುವೆ ಅಂಚಾದ ಪುಣಗ ಈ ಒಂದು ಕಾರ್ಯಕ್ರಮ ಸಂದರ್ಭ ಭಾರಿ ಸಂತೋಷನ ಕೊಡ್ತಾನೆ ಎಂಕೆಂದು ಪಣೊಂದು ಅಂಚನೆ ಬಂಟನ ಸಮಾಜದ ವಿಚಾರಣೆ ಪನ್ಪುಂಡ ಎಂಕೊಂಜಿ ಒಂಜಿ ಬ್ರಾಹ್ಮಣ ಒಂಜಿ ಎನ್ನ ದೋಸ್ತಿ ಒಂಜಿ ಕಥೆನ ಪಂಡೇರು. SLC ಪಬ್ಲಿಕ್ ಎಕ್ಸಾಮ್ಗೆ ಪೋದು ಎಕ್ಸಾಮ್ ಬರೆಯೋದು ಬರೋದಿಲ್ಲರಿಗೆ ಎಕ್ಸಾಮ್ ಬರೋದು ಪುಣಗ ಒರಿ ಎಕ್ಸಾಮು ಪೋಂದುಳ್ಳಿಗೆ ಅಪ್ಪ ಅಕಲ ಕೆಂಡಿಗೆ ಎಕ್ಸಾಮ್ ಎಕ್ಸಾಮ್ ಆಂಡಿ ಈ ಮೆಕ್ಕಲಿ ಶಾಕ್ ಆಣಿಗೆ ಪಬ್ಲಿಕ್ ಎಕ್ಸಾಮು ನಮ್ಮ ಬಂಟ ಸಮಾಜದ ಎಕ್ಸಾಮು ಪೋಪುಣೆ ಆತಿ ಪರೀಕ್ಷೆ ಈ ವರ್ಷ ಪೋಣತ್ತ ಪಂಡ ಅಂಬೇಡ ಪರೀಕ್ಷೆ ಆಂಡ್ ಬಂದಾಗ ಖುಷಿ ಇಟ್ಟು ಬುಕ್ಕುಣವರ ಮಿತ್ತ ದಕ್ಕದು ಪಿರ ಕೈಟ್ ಬರ್ತೇವೆ ಮೆಕ್ಕಲು ಒಟ್ಟಿಗೆ ಬರ್ತೇವೆ. ಅಪ್ಪ ಎಂಥ ಅವಸ್ಥೆ ಇದು ಒಂದು ಬಂಡೇರಿಗೆ ಮೆಕ್ಕಲು ಮಾತು ಆಯ್ಕೆ ಅವ ಬಂಟ ಅಲ್ವಾ ಅವನಿಗೆ ತೊಂದರೆ ಇಲ್ಲ ಮೆಕ್ಕಲಿಗೆ ಪರೀಕ್ಷೆ 100 ಮಾರ್ಕ್ ಸ್ವಲ್ಪ ಮಾರ್ಕ್ ದೆತ್ತಜಿನ ಪೆಟ್ಟು ಬರುಡು ಅಂಚ ಪೋಯಿಣಯೇ ಶಾಲೆಡ್ ಬಕ್ಕಲ ಮಲ್ಲ ಅಭಿವೃದ್ಧಿ ಕಲ್ತದ್ದು ಮಲ್ಲ ವಿದ್ಯಾಭ್ಯಾಸ ಪಡೆತಿಗೆ ಅಂಡ ಭಾರಿ ಮಲ್ಲ ಉದ್ಯಮೆ ಆತಿಗೆ ಮೆಕ್ಕಲರಿಗೆ ಏರಡ್ದು ಈ ಕಲ್ತಲಕ್ಲದ ಮಲ್ಲ ಉದ್ಯಮೆ ಆದಿ ಉಳ್ಳೇರಿಗೆ ಅಂಚಾದ ಪುಣಗ ಬಂಟ ಸಮಾಜದ ಒಂದು ಕ್ರಮಣೆ ಅಂಚ ಬಂಟ ಸಮಾಜದ ಯಾನ್ ದಾಯಿ ಪಂಡೆ ಅಂದ್ಕೆಂಡ ನಮ್ಮ 100% ಮಾರ್ಕ್ ಬೋರ್ಡು ಸ್ವಲ್ಪ % ಮಾರ್ಕ್ ಬೋರ್ಡು ನಮ್ಮ ಜೋಕ್ಲಿಗೆ ಹಾಕಿದ ಆ ಜೋಕ್ಲಿಗೆ ಮಾನಸಿಕ ಹಿಂಸೆ ಕೊರದು ಆ ಜೋಕ್ಲಿಗೆ ನರಮಾನಡ ಗುರ್ತದ್ದಂದು ಲೆಕ್ಕ ಅದು ದಾಣೆ ಮಾತ ಮಂತ ಪಡದ ಅದೃಷ್ಟಾಂತ ಪಣಪುಣು ನಮ್ಮ ಹಾಕಿದ ಕೊರಿಯರ್ ಹೆಚ್ಚು ಅಪ್ಪ ಕಲ್ಪಡ್ತಾ ಅಂದೆ ನಮ್ಮ ಬಂಟ ಸಮಾಜದ ಏನೇ DC ಅವಡು ಬಂಟ ಸಮಾಜದ ಏನೇ ಪಟ್ಲೇರ ಅವಡು ದಾಯ್ಕೆಂಡ ಮಾತ ಸಮಾಜವನ್ನ ತುಯ್ಯರ ಸಾಧ್ಯತೆ ಅವು ಬಂಟ ಸಮಾಜದ ಬಣ್ಣಗ ಅವು ಎಣ್ಣದ ಜಾತಿದೆ ಒಂದು ಬೊಕ್ಕೋರಿ ನನ್ನ ಮುಟ್ಟದ ಏನು ಪನ್ಪುಣಿ ಸಮಾಜದ ಪ್ರತಿವರ್ಯಗಳ ಸಹಕಾರ ಕೊರಪುಂಡ ಅವು ಬಂಟ ಸಮಾಜವು ಮಾತ್ರ ಸಾಧ್ಯ ಅಂಜಾದ ಪುಣಗ ನಮ್ಮ ಕಲ್ಪಂಡ ಎಡ್ಡ IPS IAS ಇಂಚಿತ್ರ ವಿದ್ಯೆ ಕಲ್ಪಾಯರ ನಾವು ಪ್ರಯತ್ನ ಮಾಡ್ಬೋದು ಆಕಲಿಗೆ ಏತ ಕಲ್ಪರ ಆಕಲಿ ಓಡಾಪಣ ಸಹಕಾರ ಕೊರಡು ಕಲ್ಪನ ಜೋಕುಲಿಗೆ ಸ್ವಂತ ಉದ್ಯೋಗ ಮಣಿಪರೆ ನಮ್ಮ ಅವಕಾಶ ಕೊಡು ನಾಯ್ಕೆಂಡ ನಮ್ಮ ವಾ ಜೋಕುಲೆಲ್ಲ ಯಾನ್ಕೆಣ್ಣು ಮಾತತಿಗಿಲ್ಲ ನಮ್ಮ ಪೊಂಡ ನಮ್ಮ ಹಿಂದೂ ಸಮಾಜದ ಅಥವಾ ನಮ್ಮ ಬಂಟ ಸಮಾಜದ ಉದ್ಯೋಗಿನಗಳು ನಮ್ಮಂಡಲವಂತ ಉಳ್ಳ ಆಂಡ ಭಾರಿ ಕಮ್ಮಿ ಸ್ವಂತ ಉದ್ಯೋಗ ಮನ್ಪುನಗಳು ಅಂಜಾದ ಪುಣಗ ಎಲ್ಲೆಲ್ಲ ಕೆಲಸ ಎಲ್ಲ ಸ್ವಂತ ಉದ್ಯೋಗವನ್ನು ಅಲ್ಪ ಮನ್ಪುಲಕ ವಿದ್ಯೆ ಕಮ್ಮಿತ್ತಿನ ಜೋಕುಲಿಗೆ ನಮ್ಮ ಇಲ್ಲದಕ್ಕೂ ಸಪೋರ್ಟ್ ಮನ್ಪಡು ಬಂಟ ಸಮಾಜದ ಕಾರ್ಯಕ್ರಮ ವಾ ರೀತಿ ನಡಪಡು ಬಂಟ ಸಮಾಜದ ಇಲ್ಲದ ಮನೆತನ ಎಂಚ ನಡಪುಡು ಏರಟ್ಟು ಗುಪ್ಪಡು ಏನು ಕೋಡೆನ್ ಜವನಡ ಪಂಡ್ಯಾನ್ ಈ ನಮ್ಮ ಬಂಟ ಸಮಾಜದ ಎಡ್ಡೆ ಮನೆತನದಕ್ಕೊಟ್ಟು ಗುಪ್ಪಳ ಈ ಲಾಲ್ಟ್ಬೋರ್ಡ್ ಜನಗಳೊಟ್ಟಿಗೆ ಇತ್ತಿನ ನಿಕ್ಕೆ ವಿದ್ಯೆ ಇತ್ತಿನಲ್ಲ ಒವಿತ್ತಿನ ನಿಕ್ಕೆ ಮಿತ್ತು ಪೈರ ಆಪುಜಿ ಎಡ್ಡೆ ಜನಗಳೊಟ್ಟಿಗೆ ಸೇರಲ್ಲ ಅಂಜಾದ ಪುಣಗ ನಮ್ಮ ಬಂಟ ಸಮಾಜದ ಜೋಕುಲೇನು ಎಡ್ಡೆಡ್ಡೆ ಜನಗಳೊಟ್ಟಿಗೆ ಸೇರಾದು ಉದ್ಯೋಗಗಳನ್ನ ಪ್ರೋತ್ಸಾಹ ಕೊಡ್ದು ಆಕಲಿ ಬೇತೆ ರೀತಿದ ಅಂದೇಳಿ ಎಲ್ಲೇ ಬೇಲೆ ಶುರು ಮಂತ ನಡೆ ಬೊಕ್ಕ ಮಲ್ಲ ಕೆಲಸ ಸಾಧ್ಯ ಉಂಟು ಅಂಚಾದ ಪುಣಗ ನಮ್ಮ ಒರಿ ಪಂತನೆ ಅದೃಷ್ಟ ಇದೆ ಅಂತ ಕೂತ್ಕೊಳ್ಬೇಡ ಅದೃಷ್ಟವನ್ನು ಹುಡುಕಿಕೊಂಡು ಹೋಗು ಅಂಚ ಅದೃಷ್ಟ ಉಪ್ಪುಡು ಅದು ನಾಡೊಂದು ಪೊಂಡ ಮಾತ್ರ ನಂಗೆ ಅದೃಷ್ಟ ಬರ್ಪುಂಡು ಪಣೊಂದು ಇನ್ನು ಈ ಕಾರ್ಯಕ್ರಮ ಭಾಗವಹಿಸೋದು ದೊಡ್ಡ ಪಾತ್ರ ಅವಕಾಶ ಮಂತ್ಕೊರ್ನ ನಮ್ಮ ಬಂಟ ಸಮಾಜನ ಬಂಧುಲೆಗೆ ಮಾತ್ರ ಈ ಬಂಟ ಸಮಾಜದ ಈ ಸಮಿತಿಗಿಲ್ಲ ನನ್ನ
ಸೊಲ್ಮೇನು ಸಂದಾಯಿತ ಮಂದದು ನಮಗೆ ಮಾತೆರೆಗಳ ದೇವರ ಆಯುರಾರೋಗ್ಯ ಐಶ್ವರ್ಯನ ಕೊರದು ನಾನು ಬೆಳಗಾದ ನಡಪಾವಡಿಂದ ಪಂಡ ದೇವರ ಪ್ರಾರ್ಥನೆ ಮಂತದ್ದು ಎನ್ನ రెండు ಪಾತ್ರ ಮುಕ್ತಾಯ ಮಾಡಿ. SSLC ಅಂಚನೆ PUC ವಿಭಾಗದ ಅಂತಿಮ ಪರೀಕ್ಷೆಡೆ ಪಾಸಾಯಿನ ಚೇತನ ಪೂರ ಜೋಕುಲೆಗಳ ಇನ್ನಿತ ಈ ಒಂದು ಲೇಸಡೆ ಗೌರವ ಅದೇ ರೀತಿ ಅಕಲೆಗೆ ಗೌರವ ಅಭಿನಂದನೆ ಮನ್ಪಂಚಿತ್ತನ ಕಾರ್ಯ ಇಂದನೆ ನಡಪಡಾದ ಕೊರಡಪಡದೆ ಶುರುವಾತ SSLC ವಿಭಾಗ ಕೂಡ ಪಾಸಾಯಿನ ಚೇತನ ಆ ಒಂದು ಜೋಕುಲ ಪಟ್ಟಿನ ನಮ್ಮ ಎದುರು ಒಂದು ಲೇರೆ ಶ್ರೀಮತಿ ಗೀತಾ ಆರ್ ಶೆಟ್ಟಿ. ಮಕ್ಕಳನ್ನು ವೇದಿಕೆಯಲ್ಲಿ ಗೌರವಿಸಲಾಗುತ್ತಿದೆ. ಎಲ್ಲರೂ ವೇದಿಕೆಯತ್ತ ಬರಬೇಕು. ಈಗ ಮನ್ಮಿತಾ ಎಂ ರೈ ಬೋವಿ ಹೈಸ್ಕೂಲ್ ಉಚ್ಚಿಲ, ಶ್ರೀಮತಿ ಭಾರತಿ ಮನ್ಮೋಹನ್ ರೈ ದುರ್ಗಾ ನಿಲಯ ನಾರ್ಲಪಡಿ, ದೇವಿನಗರ ತಲಪಾಡಿ ವಿದ್ಯಾನಿಕೇತನ ಪಬ್ಲಿಕ್ ಸ್ಕೂಲ್, ಶ್ರೀಮತಿ ಆಶಾ ಜ್ಯೋತಿ ರೈ ಪ್ರದೀಪ್ ಕಿಲ್ಲೆ ಮೇಗಿನ ಪಂಜಾಳಗುತ್ತು, ಧ್ಯಾನಿಕಾ ಶೆಟ್ಟಿ ಉಚ್ಚಿಲ ಬೋವಿ EM ಸ್ಕೂಲ್, ಶ್ರೀಮತಿ ಶಾಲಿನಿ ನಾರಾಯಣ ಶೆಟ್ಟಿ ಪಿಲಿಕೂರ್, ಧೀರೇನ್ ಎಂ ಶೆಟ್ಟಿ ಭಗವತಿ ಹೈಸ್ಕೂಲ್ ಉಚ್ಚಿಲ ಸೋಮೇಶ್ವರ, ಶ್ರೀಮತಿ ಸ್ವಪ್ನ ಸುಧೀಶ್ ಶೆಟ್ಟಿ ನವದುರ್ಗಾ ನಿಲಯ ದೇವಿಪುರ, ನಿಖಿಲ್ ಶೆಟ್ಟಿ ಪರಿಜ್ಞಾನ ಪದವಿ ಪೂರ್ವ ಕಾಲೇಜ್ ಸೋಮೇಶ್ವರ, ಸನ್ನಿಧಿ ನಿಲಯ ನಾರ್ಲ ತಲಪಾಡಿ, ತನ್ವಿ ಜೆ ಶೆಟ್ಟಿ ಸೈಂಟ್ ತೆರೇಸಾ ಸ್ಕೂಲ್ ಬೆಂದೂರುವೆಲ್ ಮಂಗಳೂರು, ಶ್ರೀಮತಿ ಪ್ರೀತಿ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು. ದಯಮಂತದ ನಂಗೆ ಸಮಯದ ಅಭಾವ ಇತ್ತು ನಡೆದವರ ಐನಾತ ಬೇಗ ಬರ್ತದ ನಮ್ಮೊಟ್ಟಿಗೆ ಸಹಕಾರ ಮನ್ಪಲೆ ಪುದರ್ಲೆತ್ತಿನ ಜೋಕು ಧೀರೇನ್ ಎಂ ಶೆಟ್ಟಿ, ಕೃತಿಕ್ ಎಸ್ ಶೆಟ್ಟಿ, ನಿಖಿಲ್ ಶೆಟ್ಟಿ ಕುಲ್ಲೊಡು ಪನ್ನೋದಕ್ಕೆ ಏನೊಂದಿಲ್ಲ. SSLC ಜೋಕುಲ ಐನಾತ್ ಬೇಗ ಮಿತ್ತು ಚಾವಡಿಗೆ ಬರೋದಕ್ಕೆ ಏನೊಂದಿಲ್ಲ. చెడే పాస్ అయిన చేతన విద్యార్థులు ವೇದಿಕೆಡೆ ಆಸೀನರಾಗ್ತಾರೆ. ಅಕ್ಲೆಗೆ ಅತಿಥಿ ಅಭ್ಯಾಗತೆಯನ್ನ ಆಸನುಡಿತನ ಇನ್ನಿತ ಕೂಟದ ಭಿನ್ಯರೇ ಜೋಕುಲು ಬರತ್ತ ಕ್ಲಿಯರ್ಲ ಇತ್ತಂಡ ಅಕ್ಕಲ್ನ ಅಪ್ಪೆ ಎಲ್ಲ ಅಥವಾ ಮಿಕ್ದಿ ಪಲಿಲವೇ ಬತ್ತದ ಕುಲ್ಲೋಲಿ. SSLCದ ಅಂತಿಮ ಪರೀಕ್ಷೆಡೆ ಅತ್ಯುನ್ನತ ಮಟ್ಟದ ಪಾಸಾಯಿನ ಜೋಕುಲೆಗೆ ಮಿನದನ 20 ಜತ ಈ ಒಂಜಿ ಲೇಸು ಕೋಟೋಡು ಮಾನಾದಿಗದ ಗೌರವ ಸ್ವೀಕಾರ ಮಲ್ತನ ಜೋಕುಲಿ ಸ್ವಲ್ಪ ಸಂದಾಯಿತ ಮಲ್ತಂದು ಬಂಟರ ಸಂಘ ತಲಪಾಡಿ ಗ್ರಾಮ ಸಮಿತಿದ ನಿರೇಲನರ ಪಂಚಾಯತ್ನ ಆಟದ ಮಿನದನ ರಟ್ಟ ಸಾರತ್ತ 20 ಶೈಕ್ಷಣಿಕವಾದ ಪ್ರೋತ್ಸಾಹ ಕೊಟ್ಟ ಪಂಚಾಯತ್ನ ಈ ಒಂದು ನಿಟ್ಟೆಡೆ ಸೆಕೆಂಡ್ PUCದ ಸುಮಾರು 10 ಜೋಕುಲಿಗೆ ಇಳಿತ ಈ ಒಂದು ದಿನಟು ಅಕಲಿಗೆ ಮಾನಾದಿಗದ ಈ ಒಂದು ಪುಟ್ಲಕಟ್ಟೆ ಲೇಸಡೆ ಮಲ್ತೊಂದಲ್ಲ ಮಕ್ಕಳಿಗೆ ಸ್ವಲ್ಪ ಸಂದಾಯಿತ ಮಲ್ತೊಂದು ಅದೇ ರೀತಿ ಆ ಒಂದು ಮಾನಾದಿಗೆ ಮಲ್ತೊಂದು ಚೇತನ ಅತಿಥಿ ಅಭ್ಯಾಗತರಿಗಳ ಸಂದಾಯಿತ ಮಲ್ತೊಂದಲ್ಲ ಬಂದಲೆ ಇಳಿತ ಈ ಒಂದು ಕೂಟಗೂ 14 ಕ್ರಮದ ಒಂದು ಜಾತೆ ಬಯತೆ ಶಕುಂತಲ ಶೆಟ್ರು ಕೋಟೆಕಾರ
ನಿಶಾ ಶೆಟ್ಟಿ ಕೋಟೆಕಾರ್, ಶಾರದಾ ಶೆಟ್ಟಿ ಉಲ್ಲಾಲ, ಭಾರತಿ ರೈ ಕೊನಾಜೆ, ಸುಜಾತಾ ಶೆಟ್ರ್ ಕೋಟೆಕಾರ್, ಮನೋಜ್ ಶೆಟ್ಟಿ ಪೆರ್ಮಣ್ಣೂರು, ಶಮಿತಾ ಶೆಟ್ಟಿ ಮುನ್ನೂರು, ಪುರಂದರ್ ಶೆಟ್ಟಿ ಮಂಜನಾಡಿ ಮಾಜಿ ಅಧ್ಯಕ್ಷರು, ರಾಧಾಕೃಷ್ಣ ರೈ ಕೊನಾಜೆ, ಶಿವರಾಮ ಶೆಟ್ಟಿ ಸಾಂತ್ಯ, ಗಣೇಶ್ ಅಡ್ಯಂತಾಯ ಕುತ್ತಾರ್ ಗುತ್ತು, ನಿಶಾಂತ್ ಶೆಟ್ರ್ ಯುವ ವಿಭಾಗದ ಅಧ್ಯಕ್ಷರು ಉಲ್ಲಾಲ. ಗಣ್ಯರೇ, ವೇದಿಕೆದ ಮುಂಭಾಗಡುಪುನಂಚಿನ ಸ್ವಜಾತಿ ಬಾಂಧವರೇ, ಇನಿ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ತಲಪಾಡಿ ಗ್ರಾಮ ಸಮಿತಿ ಹಿಡಿದು ನಡತೊಂದುಂಡು ಪೊರ್ತು ಮೀರೊಂದುಂಡು ಹೆಚ್ಚು ಪಾತೆರ್ಯಾನ ಪೋಪುಜಿ. ಮುಖ್ಯವಾದ ನಮ್ಮ ಉಳ್ಳಾಲ ವಲಯ ಬಂಟರ ಸಂಘದ 14 ಗ್ರಾಮಲೆಡೆ ಕೆಲಸ ಮಲ್ತೊಂದುಲ್ಲ ಆ ಸರ್ವೆ ಮಲ್ತದೆ ಮಾಹಿತಿ ಕೋಶನು ನಮ್ಮ ತಯಾರು ಮಲ್ಪೆರಲ್ಲ ದಾಯ ಮಲ್ತೊಂದುಲ್ಲ ಅಂತ ಬಂಡ ಮುಖ್ಯವಾದ ಈ ನಮ್ಮ ಸಂಘಟನೆ ಅಲ್ಪ ಕಂಪ್ಲೇಂಟ್ ಎಂಚ ಎಂಕ್ಲೆಗೆ ಇನ್ವಿಟೇಷನ್ ಬರ್ಪುಜಿ ಎಂಕ್ಲೆಗೆ ವಿಷಯ ಗೊತ್ತಾಪುಜಿ ಇಂದು ಬನ್ಪಿನ ಒಂಜಿ ಅಪವಾದ ನಮ್ಮ ಮಿತ್ತುಂಡು ಆ ಅಪವಾದ ಪೋಡು ಐಕ್ ಬೋಡಾದ ಒಂದು ಮಾಹಿತಿ ಒಂಜಿ ಸರ್ವೆ ಮಲ್ತದೆ ಮಾಹಿತಿ ಕೋಶನು ತಯಾರು ಮಲ್ಪುನಂಚಿನ ಕೆಲಸ ಎಂಕ್ಲು ಪಿದಾರ್ದ ಮಾತ್ರ ತಂದೆ ಎಂಕ್ಲ ನಮ್ಮ ಈ ಉಳ್ಳಾಲ ಈ ಅಸೈಗೋಲ್ಡ್ ಬಂಟ್ರ ಭವನೋಡು ಒಂಜಿ ಮಿತ್ತ ಒಂಜಿ ಹಾಲ್ ಇತ್ತ ಆತನೆ ಆ ಮಿತ್ತ ಹಾಲ್ 30,000 ರೂಪಾಯಿ ಕೊಡ್ದು ನಮ್ಮ ಹಿರಿಯಕ್ಕಳನ್ನ ನಮ್ಮ ಸಾಧಕರನ್ನ ಒಂಜಿ ಜಾತಿದ ಒಂಜಿ ಪ್ರೀತಿದ ಮಿತ್ತು ನಿಖಲ್ ಮಾತ ಐಕೊಂಜಿ ಫೋಟೋ ನಿಖಲ್ನ ಒಂಜಿ ಫೋಟೋ ಕೊಡ್ದು
ಆ ಒಂಜಿ ಧನ ಸಂಗ್ರಹ ಮಲ್ಪುನಂಚಿನ ಕೆಲಸವನ್ನು ನಮ್ಮ ಪಿದಾಡ್ದ ಐಲ್ನ ಮಲ್ಪೆರ ಉಂಡು. ಸರ್ವೇ ಮಲ್ತೊಂದು ಉಪ್ಪುನಾಗ ಏರ ನಿಕ್ಲ ಇಲ್ಲಡೆ ಬರ್ಪೆರ ಅಕ್ಲೆಗೆ ನಿಕ್ಲೆ ಸರಿಯಾದ ಒಂಜಿ ಮಾಹಿತಿನ ಕೊರಲೆ, ನಿಕ್ಲ ಇಲ್ಲದ ಮಾಹಿತಿನ ಸರಿಯಾದ ಕೊರಲೆ ಐತ ಒಟ್ಟಿಗೆ ಮುಖ್ಯವಾದ ನಿಕ್ಲ ಆಜೀವ ಸದಸ್ಯರ ಆತೀಜಿನ ನಿಕ್ಲ ಸಂಘದ ಆಜೀವ ಸದಸ್ಯರ ಆಪನಂಚಿನ ಕೆಲಸಲ್ಲ ಈ ಬಾರಿ ಆವಡು ಇತ್ತವು ಕೆಲವು ಗ್ರಾಮಗಳು ಆವೊಂದುಲ ಉಂಡು. ಐನು ನಾ ತಲಪಾಡಿ ಗ್ರಾಮ ಸಮಿತಿದಕ್ಕೆಲ್ಲ ಐಟೆ ಮುತುವರ್ಜಿ ಜೊತೊಂದು ಆ ಕೆಲಸನು ಮಲ್ಪೊಡು. ಐತ ಒಟ್ಟಿಗೆ ನಮ್ಮ ಮಿತ್ತಿಗೆ ನಾನು ಈತನಾಡ ನಮ್ಮ ಬಂಟ್ರ ಭವನಗೂ ಪ್ರಾಮುಖ್ಯತೆ ಕೊರೋದಿತ್ತ ನಾನು ಅಂಚಾಯರ ಬಲ್ಲಿ ನಮ್ಮ ಧನ ಸಂಗ್ರಹ ಮಲ್ತದೆ ಏರೇರು ಗ್ರಾಮಡು ಏರೇರು ತೊಂದರೆ ಉಳ್ಳೇರಿ ಏರೇರು ಕಷ್ಟಡು ಉಳ್ಳೇರಿ ಅಕ್ಕಲಿಗೆ ಸಹಾಯ ಸಹಕಾರ ಮಲ್ಪನಂಚಿನ ಕೆಲಸನು ನಮ್ಮ ನನಾತ್ ಹೆಚ್ಚು ಮಲ್ಪಡು ಅಂಚಿನ ಸೇವಾ ಕಾರ್ಯನು ಮಲ್ತೊಂದು ಪೋಂಡ ನಮ್ಮ ಸಂಘಟನೆ ನನಾತ್ ಬಲಿಷ್ಠ ಆಪುಂಡು ನೆಕ್ಕ ಮಾತ ನಿಕ್ಲನ ಸಹಕಾರ ಬೋರ್ಡು ಒಂದು ಪಣ್ಣೊಂದು ನನ್ನ ಮಿತ್ತಿಗೆ ಜಾತೀಯ ಸಂಘಟನೆದ ಮಿತ್ತು ಪ್ರೀತಿ ದೀವಲ್ನೆ ಏರೇರು ಮನಸ್ಸಿಗೆ ಬೇನೆ ಆತನ ಆ ಬೇನೆ ಆಯ್ನಕ್ಲು ಮಾತ ಆ ಬೇನೆನು ಮಾತ ಬಿದೈದಿದ್ದು ಎಂಕ್ಲ ಸಂಘಟನೆದೊಟ್ಟಿಗೆ ಸೇರೊಂದು ನಮ್ಮ ಜಾತೀಯ ಸಂಘಟನೆ ನಾವು ನನಾತ್ ಬಲಿಷ್ಠ ಮಲ್ಪುನಂಚಿನ ಗಟ್ಟಿ ಮಲ್ಪುನಂಚಿನ ಕೆಲಸ ನಿಕ್ಲು ಮಾತ ಕೂಡ್ದು ಮಲ್ತುಂದಾಂಡ ನಮ್ಮ ಪುದರೆ ನನಾತ್ ಎಡ್ಡ ರೀತಿಡೆ ನಮ್ಮ ರಾಜ್ಯೋಡು ಮತ್ತು ದೇಶೋಡ್ಲ ಜಗತ್ತಲ್ಲ ಅವು ಪ್ರಸಾರ ಉಂಡು ಅಂಚಾದೆ ಏರ್ಲ ಜಾತೀಯ ಸಂಘಟನೆದ ಮಿತ್ತೆ ನಿನ್ನನೆ ಮನ್ಪೆರಬಲ್ಲಿ ಜಾತೀಯ ಸಂಘಟನೆ ಏಪಲ ನಮ್ಮ ಐನ್ ಪುಗರೊಂದು ಪಡು ಹೊರತೆ ಐನ್ ನಮ್ಮ ಏಪಲ ದ್ವೇಷ ಮನ್ಪೆರಬಲ್ಲಿ ಐನ್ ನಿನ್ನನೆ ಮನ್ಪೆರಬಲ್ಲಿ ಮನ್ಪಿನ ಪಾತ್ರನು ಪಣ್ಣೊಂದು ಇನಿ ದೀಪ ಬೆಳಗಿಸಿನಾರು ಏರೆಂದು ಬಂಡ ನಮ್ಮ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ಆರು ಜಾತೀಯ ಸಂಘಟನೆ ಮಿತ್ತು ಪ್ರೀತಿ ಇತ್ತಿನಾರು ಸ್ವಚ್ಛವಾಯಿನ ನಿರ್ಮಲವಾಯಿನ ಮನಸ್ಸು ಇತ್ತಿನಾರು ಪ್ರಾಮಾಣಿಕ ವ್ಯಕ್ತಿ ಇನಿ ದೀಪ ಬೆಳಗಿಸದೆ ಈ ಒಂದು ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಲ್ತಿದ್ದಾರೆ. ಹಿರಿಯಕ್ಕಳನ್ನ ಇನಿ ಮೂಳು ಕಣದ ಗೌರವ ಮಲ್ಪಣಂಚಿನ ಕೆಲಸವನ್ನು ಮಲ್ತಿದ್ದಾರೆ. ಇದು ನಮ್ಮ ಮಲ್ಪಡಾಯಿನ ಕೆಲಸ. ಕಾಲ ಬದಲಾತಿಜಿ, ಕಾಲ ಹಾಳಾತಿಜಿ ಆಂಡ ನಮ್ಮ ನಡೆ ನುಡಿ ಸಂಸ್ಕೃತಿ ಬದಲಾತನೆಂದು ಬಂದ್ಬಿಟ್ಟು ನಮ್ಮ ನೆನಪುದೀವು ನೋಡು. ಐಕೆ ಏಪಲ ನಮ್ಮ ಆಸ್ಪದ ಕೊರಿಯರೆ ಬಲ್ಲಿ ನಮ್ಮ ಸಂಸ್ಕಾರ ನಮ್ಮ ಸಂಸ್ಕೃತಿ ನಮ್ಮ ಐನು ಎಡ್ಡೆ ಮಲ್ತೊಂದು ನಮ್ಮ ಜೋಕ್ಳು ಏಪಲ ಸಾದಿ ತಪ್ಪರೆ ಬಲ್ಲಿ ನಮ್ಮ ಜೋಕ್ಳು ನಮ್ಮ ಇಲ್ಲಿಗೆ ಸಂಪತ್ತಾವಡು ಹೊರತು ಆಗಲು ಖಂಡಿತವಾದ ಆಪತ್ತು ಆಯರ ಬಲ್ಲಿ ಐಕ್ಬೋಡಾದ ಹಿರಿಯಕ್ಕಲಾಯಿನ ನಿಕ್ಲು ಮಾತ ನಮ್ಮ ಜೋಕ್ಳಿಗೆ ಮಾರ್ಗದರ್ಶನ ಮಲ್ತೊಂದು ಉಪ್ಪೊಡು ಅಕ್ಲು ಜಾತೀಯ ಸಂಘಟನೆ ನನಾತ್ ತೊಡಗಿಸಿನ ಕೆಲಸನು ಮಲ್ಪೊಡು ಒಂದು ಯಾನು ಸಂದರ್ಭಡು ಪಣ್ಣೊಂದು ಮುಲ್ಪ ಏರೇರೆ ಇನಿ ಮಸ್ತ್ ಜನ ಡ್ಯಾನ್ಸ್ ಮಲ್ತೇರಿ ನಿಕ್ಲು ಡ್ಯಾನ್ಸ್ ಮಲ್ತನಾಗ್ಲು ಮಾತ ರಿತೇಶ್ ಶೆಟ್ಟಿರ ಒಂಜಿ ಫೋನ್ ಮಲ್ತದೆ ನಿಕ್ಲ ಆ ಗ್ರೂಪ್ಗೂ ಸೇರೋಲ್ನೆ ಆ ಗುಂಪುಗೂ ರಿತೇಶ್ ಶೆಟ್ರನ ಗುಂಪುಡು ಸೇರೊಂದು ನಿಕ್ಲೆ ಆಯ್ನಾತೆ ಎಂಕ್ಲನ ಗ್ರಾಮ ಸಮಿತಿ ಎಂಕ್ಲನ ಉಳ್ಳಾಲ ವಲಯದ ಬಂಟ್ರ ಎಂಕ್ಲ ನಮ್ಮ ಈ ಉಳ್ಳಾಲ ವಲಯ ಬಂಟ್ರ ಸಂಘದ ಆ ಒಂಜಿ ದಾದ ಚಟುವಟಿಕೆలు ಆಪುಂಡ ಐಕ್ ನಿಕ್ಲು ಸಂಪೂರ್ಣವಾಯಿನಂಚಿನ ಸಹಕಾರವನ್ನು ಕೊರಲೆ ಪಣ್ಣೊಂದು ನಿಕ್ಲು ಮಲ್ತಿನಂಚಿನ ಕೆಲಸ ಭಾರಿ ಅಡ್ಡ ಕೆಲಸ ಭಾರಿ ಪೊರ್ಲುದ ಕೆಲಸ ನನ್ನ ಮಿತ್ತಲ ನಿಕ್ಲು ಇಂಚನೆ ಮಲ್ತೊಂದು ಪೋಲೆ ನಿಕ್ಲೆಗೆ ಎಂಗ್ಲ ಆರಾಧನೆ ಮಲ್ತೊಂದು ಬತ್ತಿನಂಚಿನ ದೈವ ದೇವರೇ ಸಂಪೂರ್ಣವಾಯಿನಂಚಿನ ಅನುಗ್ರಹವನ್ನು ಕೊರಡು ಅಂಚನೆ ಈ ಒಂಜಿ ಭಾಗಡು ದೈವಾಧೀನರಾಯಿನಂಚಿನ ಏರೇರು ವ್ಯಕ್ತಿಲುಳ್ಳರ ಅಕಲ್ನ ದಿವ್ಯ ಚೇತನನ ನಿಕ್ಲೆಗೆ ಒಂದು ಶಕ್ತಿಯನ್ನು ಕೊರಡೆ ಮಾತ್ರ ತಂದೆ ಉಳ್ಳಾಲ ವಲಯ ಬಂಟರ ಸಂಘದ ಪರವಾದ ನಿಕ್ಲೆ ಮಾತರೆಗಳಾನು ಈ ಸಂದರ್ಭಡು ಕೃತಜ್ಞತೆಯನ್ನು ಸಲ್ಲಿಸಿ ಅನ್ನಟ್ಟು ಮಾತಾಡೋಣ ಸರ್. ದುಃಖ ಪರಮೇಶ್ವರಿ ಪೂರ ದೈವ ದೇವರಲೇಗಲ ತಲೆ ತರ್ಗ ಒಂದು ವೇದಿಕೆ ಇಟ್ಟಿನ ಪೂರ ಗಣ್ಯರೇಗಲ ಸಲ್ಮೇಲ್ ಸಂದ ಒಂದು ಸೇದಿನ ಬಂಧು ಬಾಂಧವ್ಯರೇಗಲೇಗ ಪೂರೇರೇಗಲ ಸಲ್ಮೇಲ್ ಸಂದ ಒಂದುಲ್ಲೆ ಇನಿ ನಮ್ಮ ಪೂರ ಒಂಜಿ ಆಟಿದ ಒಂಜಿ ಕೂಟದ ಒಂಜಿ ಸಮಾರಂಭಕ್ಕೆ ಸೇರ್ದ ನಮ್ಮ ಈ ಸಮಾರಂಭ ಮಲ್ತೊಂದುಲ್ಲ ನಮಗೆ ಗೊತ್ತು ನಮ್ಮ ಹಿರಿಯಕ್ಕಲ್ಲಿ ಪಂದು ಕೊಡ್ತೇವೆ ಆಡ ನಮ್ಮನ್ನು ದುಂಬದ ಪೀಳಿಗೆ ಇಂಚಿನ ಪಂಡದು ನಮ್ಮ ಒಂಚೂರು ಯೋಚನೆ ಮನ್ಪಡ ಹಾಕೊಂಡು ದಾಯ ಪಂಡ ಇತ್ತಿದ ಪರಿಸ್ಥಿತಿಡು ನಮ್ಮ ದುಂಬದ ಜೋಕುಲು ನಿಖಲೆ ಗೊತ್ತುಪ್ಪು ಅಕ್ಲನ ಮೈಂಡ್ ಸೆಟ್ ಎಂಚೆ ಉಂಡು ಒಂದು ಪಂಡದು ಇತ್ತದ ಜೋಕುಲು ನಮ್ಮ ದುಂಬದ ಕಾಲದೈನು ಅಂತೆ ಅವಾಯ್ಡ್ ಮಲ್ತೊಂದು ಪೋಂದು ಉಪ್ಪೇರು. ಸೊ ನಮ್ಮ ಅಂಚಾದು ಪುನಗ ಅಕ್ಲಿಗೆ ಆಯ್ನಾತ್ ನಮ್ಮನ ಹಿರಿಯಕ್ಕಳು ನಮಕ್ ದಾದ ಪಂಡು ಕೊಡ್ತಿರ್ತಲೆ ಅವೇನು ನಮ್ಮ ಅಕ್ಲಿಗೆ ಪನೋಡು ನಮ್ಮ ಇನಿ ಆಟಿದೊಂಜಿ ಕೂಟಾಗ ನಮ್ಮ ಇನಿ ಪೂರ ಮೂರು ಸೇರ್ದ ಈ ಆಟಿದೊಂಜಿ ದಿನ ದಾಯೆ ನಮ್ಮ ಮಲ್ಪುವ ದಾಯೆ ನಮ್ಮ ಮಲ್ತೊಂದಿ ನಮ್ಮ ಹಿರಿಯಕ್ಕಳು ಮಲ್ತೊಂದಿತ್ತೇರು ನನ್ನ ದುಂಬಾಗ ಮಲ್ಪೋಡು ಪನ್ಪು ನಂಚಿನ ಒಂಜಿ ಐತ ಮಹತ್ವ ನಮ್ಮ ಅಕ್ಲೆ ಪಂಡದು ಕೊರಡಾಪುಂಡು ಆಟಿ ಪನ್ನಗ ನಮಕ್ ನೆನಪಾಪು ನೀರ
ಎಂಕ್ ನೆನಪಾಪುನಿ ಯಾನಕ್ಕೆ ಎಂದಿನಿ ಪಂಡ ಒಂಜಿ ಆಟಿದ ಅಮಾಸೆ ಬೊಕೊಂಜಿ ಪೊಣ್ಣುಲೆಗ್ ಬಾರಿ ಒಂಜಿ ದಿನ ಆಟಿದ ಅಪ್ಪೆಲ್ಲಡೆ ಪೋದು ಕುಲ್ಲುನಿ ಒಂದು ದಿನ ಕುಲ್ಲುದು ಅಂತ ಬರ್ಪಿನಿ ದಾಯ ಪಂಡ ಆಟಿದ ಅಮಾಸೆದ ಇತ ದುಂಬದ ಕಾಲಡೆ ಪನೊಂದಿತ್ತೇರು ಇತ್ತೆಲ್ಲ ಪನ್ಪೇರು ವಾಸದ ಪ್ರಕಾರ ಆಟಿದ ಮರ ಮೆಂಡ ಪಾಲೆದ ಮರ ಇಲ್ಲಡಿದೇರು ಇತ್ತಂದಾಂಡ ಅವು ಅಪಶಕುನ ಪನ್ಪೇನು ಒಂಜಿ ವಿಚಾರ ಉಂಡು ಆಂಡ ಅಂಡ ದಾದ ಪಂಡ ದುಂಬುದ ಕಾಲ ನಮ್ಮ ಹಿರಿಯಕ್ಕಲ್ ಪಂಡಿನ ಪ್ರಕಾರ ಆಟಿದ ಆ ಪಾಲೆದ ಮರ ನಿಜವಾದ ಅಪಶಕುನತ್ತೆ ದುಂಬುದ ಕಾಲಡ್ ಧರ್ಮ ನೇಮ ಆವಡು ಆ ವಿಷಯಗಳು ಭೂತೊಲಿಗಳಾಗಡು ಆ ಪೊರ್ತುಡು ಆಟಿದ ಮರ ತೊಂಜಿ ಕಂಬ ಬೋಡಿತ್ತನ್ಗೆ ಎನ್ನ ಹಿರಿಯಕ್ಕಲ್ ಪನೊಂದಿತ್ತೆ ಅಂಚೆನೆ ಇತ್ತೆನಿಕಲ್ ತೂದು ಪೊಡು ಮಲ ಅಪಾರ್ಟ್ಮೆಂಟಲ್ಲಿ ಈ ತೆಡಿಲ್ ಬಂದಾಗ ಐತೊಂಜಿ ನಿಗ್ರಹ ಮಲ್ಪರೆ ಒಂಜಿ ಸಾಧನನೊಂಜಿ ಯೂಸ್ ಮಲ್ಪೇರು ಅವಳು ಆಡ ಪಿರಾಕಲ್ ನಮ್ಮ ಹಿರಿಯಕ್ಕಲ್ ದಾದ ಮಲ್ತೊಂದಿತ್ತೇರು ಪಂಡ ಇಲ್ಲದ ಎದುರುಡು ಆ ಪಾಲೆದ ಮರನ್ ನಡೆಯೊಂದಿತ್ತಿಗೆ ದಾಯ ಪಂಡ ಇಕ್ಕೊಂಜಿ ಅಂಚಿನ ಶಕ್ತಿ ಇತ್ತನ್ಗೆ ಆ ತೆಡಿಲ್ದ ಒಂಜಿ ಒಂದೇನು ಒಯ್ತೊಂದು ಅಂಚಿನ ಶಕ್ತಿ ಇತ್ತನ್ಗೆ ಅಂಚಿನ ಒಂಜಿ ಮರತ ಕಸಾಯನ ನಮ್ಮ ಆಟಿದ ಅಮಾಸೆ ದಾನಿ ಕಾಂಡೆ ಪೋದು ಸೂರ್ಯ ಉದಪನೋಡು ದುಂಬು ಅವೆತ ಕೆತ್ತೆ ಕಂತಿದ್ದು ಅವೆತ ರೆಸ ಪರ್ನಾಡ ಏತೋ ಐಟು ಔಷಧಿಲ ಅಂಶ ಉಂಡು ಏತೋ ರೋಗಲಿಂದ ನಿಗ್ರಹ ನಿರ್ಮೂಲನೆ ಮನ್ನ ಶಕ್ತಿ ಉಂಡು ನಂಬೊಂದು ಬೈದೇರು ನಮ್ಮ ಇನ್ನು ಪರೊಂದಿಲ್ಲ ಬಟ್ ಬಾಂಡ ನಮ್ಮನ ದುಂಬದ ಪೀಳಿಗೆಗಳ ನಮ್ಮ ಇನ್ನು ಪಂಡು ಕೊರೋಡು ದಾಯ ಆಕಾಶ ಏನು ಪರೋಡು ಪಂಡುದು ಬೊಕ್ಕೊಂಜಿ ದಾದ ಪಂಡ ಕುಡೊಂಜಿ ವಿಚಾರ ಪಂಡ ನಮ್ಮ ಪೊಣ್ಣುಲು ಮದಿಮಯನ ಸುರುಟು ಆಟಿಕುಲ್ಲೆರ ಪಂಡ ಒಂಜಿ ತಿಂಗಳು ಇಲ್ಲಡೆ ಪೋದು ಕುಲ್ಲುದುಪ್ಪೇರು ದಾಯಿಗುಂದು ಮಲ್ತೇರಿ ಎಂದು ಪಂಡ ದುಂಬದ ಕಾಲ ಪಂಡ ಇತ್ತದ ಕಾಲದ ಲಕ್ಕಾತ್ ಇತ್ತದ ಪೊಣ್ಣುಲೆಗ್ ಗೊತ್ತು ಎಜುಕೇಷನ್ ಅವು ಒಂದು ಪಂಡದಾದನೇ 25 ವರ್ಷ ಆಪುಂಡು 25 ವರ್ಷದ ಬೊಕ್ಕ ಲೈಫ್ ಸೆಟಲ್ ಪಂಡು 30 ವರ್ಷ ಆಪುಂಡು ಜಾಬು ಅವು ಒಂದು ಅಕ್ಲೆಗೆ ತಕ್ಕ ಅಕ್ಲನ ಎಜುಕೇಷನ್ಗೆ ಸರಿಯಾದ ಆಪುನಂಚಿನ ಪೊದುನಾಡ್ದಾನಾಗ 31 ವರ್ಷ ಆಪುಂಡು ಅಂದತೆ ಆಂಡ ದುಂಬುದ ಕಾಲಡ್ ಅಂಚತ್ತು ದುಂಬುದ ಕಾಲಡ್ 10-15 ವರ್ಷ 17 ವರ್ಷದ ಉಲಾಯೇ ಪೊಣ್ಣು ಜೋಕ್ಲೇನು ಮದ್ಮೆ ಮಲ್ತು ಕೊರೊಂದಿತ್ತೇರ್ಗೆ ಎಂಕ್ಲ ಪಿರಾಕಲ್ದಾಗ್ಲು ಪನೊಂದಿತ್ತೇರಿ ಈ ಕಥೆನ ಐನ ಅನ್ನಿಕ್ಲೇ ಪನೊಂದಿಲ್ಲ ಆತೆ ಏನಾರ್ದು ಮಸ್ತ್ ತಿಳಿವಳಿಕೆ ಇತ್ತಿನಕ್ಲು ಗಣ್ಯರು ಉಳ್ಳಿಯರು ಮುಲ್ಪ ಆಂಡಲ ಅವೇನು ಅಂಚಾದುಪ್ಪನಾಗ ಆ ಅಪ್ಪೆ ಪೆದ್ದಿ ಬಕ್ಕ ಆ ಬಾಲೇನು ಮದ್ಮೆ ಮಲ್ತು ಕೊಡ್ದ ಬಕ್ಕ ಅವಳು ಆ ಪೋಯಿನ ಇಲ್ಲಡು ಐಡ್ದಕ್ಕದುಲೆ ಮದಿಮೆ ಮಲ್ತು ಪೆಟ್ಟಿಗೆ ಅಕ್ಕಲ ನಾರ್ಮಲ್ ಅದು ಗರ್ಭವತಿ ನಕ್ಲು ಆಪೇರು ಆ ಸಂದರ್ಭಡು ಅಕ್ಲೇನು ಕಂಜದು ಇಲ್ಲಡ್ದಿದ್ದು ಅಪ್ಪೆ ಆರೈಕೆ ಮಲ್ಪೇರ್ಗೆ ಐಕೋಸ್ಕರ ಈ ಆಟಿದ ಒಂಜಿ ತಿಂಗಳು ಅಕ್ಲೆಗೊಂಜಿ ಬೋಡಿತ್ತಿನಿ ಏನು ತಿನ್ಪಾದು ಪತ್ತದು ಪೊರ್ಲುಡ ಆ ಬಾಲೇನು ಪಿರ ಇಲ್ಲಡೆ ಕಡಪುಡ್ ನಂಚಿನ ಒಂಜಿ ಪದ್ಧತಿ ನಮ್ಮ ಹಿರಿಯ ಅಕ್ಕಲ್ನಕ್ಲು ಮಲ್ತೊಂದಿತ್ತೇರು ಆಂಡ ಇತ್ತೆ ಉಂಡೆ ಕಾಂಡೆ ಒಂಜಿ ಉಲ್ಲಡು ಒಣಸಾಂಡ ಕಂಡನಿಲ್ಲಡು ಬಯ್ಯ ಅಪ್ಪೆ ಇಲ್ಲಡು ಕುಡುಂಜಿ ಒಣಸ್ ಮಲ್ತು ನಂಚಿನ ಕಾಲ ನಮಕ್ ಬರೊಂದುಂಡು ಅಂಚಾದು ಪುನಾಗ ನಮ್ಮ ಹಿರಿಯಕ್ಕಲೇಡ್ದು ಕೇಂದನ ಎಂಚಿನ ನಮ್ಮ ಕಲ್ದನ ಅವೇ ನಮ್ಮನ ದುಂಬದ ಜನರೇಷನ್ಗೆ ನಮ್ಮ ಕೊನೋಡಾಪುಂಡು ಇನ್ನು ಅಂಕಲ್ ಮುಲ್ಪ ಸುಮಾರು ತುಯ್ಯೇನು ಜೋಕುಲ್ಲು ಎಜುಕೇಷನ್ ಫೀಲ್ಡ್ ಬೊಕ್ಕ ನಮ್ಮ ಹಿರಿಯಕ್ಕಲ್ ಅಕ್ಲಿಗೆ ಸನ್ಮಾನ ಮಲ್ತೇರು ಅಂಚನೆ ಸರ್ ಪಂಡಿಲಕ್ಕನೆ ನನ್ನಲ ನಮನ ಈ ಬಂಟ ಸಮುದಾಯದ ಜೋಕುಲು ನನ್ನಲ ಉನ್ನತ ಸ್ಥಾನ ಪೋಡ್ದು ಪೂರಾ ಕ್ಷೇತ್ರಡ್ಲ ಅಕಲೊಂಜಿ ಪ್ರಗತಿಪರ ಅದು ಉಪ್ಪೊಡು ಪಂಪುನಂಚಿನ ಒಂಜಿ ಆಶೆ ಎಂಕ್ಲ ಪೂರೆ ಇರ್ನಲ್ಲ ನನ್ನ ದುಂಬಾಗ ಪಂಡಿಲಕ್ಕನೆ ನಮ್ಮನ ಖಾಲಿ ಒಂಜಿ ಒಂದು ಕಾರ್ಯಕ್ರಮಕ್ಕೆ ನಮ್ಮನ ಒಗ್ಗಟ್ಟು ಸೀಮಿತವಾದ ಉಪ್ಪಂದೆ ಪ್ರತಿ ಒಂಜಿ ವಿಷಯ ಎಲ್ಲ ನಮ್ಮ ಒರಿಯಾಗೋರಿಯಾಗ ಸಹಕಾರ ಕೊರೊಂದು ನನ್ನೆಲ್ಲ ಜಾಸ್ತಿ ನಮ್ಮ ಬಂತ ಸಮುದಾಯನ ಗಟ್ಟಿ ಮಲ್ಪೊಡು ಪಂಡದು ಯಾನ್ ಈ ವೇದಿಕದ ಮೂಲಕ ಕೇನೊಂದುಲ್ಲೆ ಸೊಲ್ಮೇಲೆ ತಲಪಾಡಿ ಗ್ರಾಮಡು ಈ ಒಂಜಿ ವರ್ಷದ ಅವಧಿಗೆ ಒಂಜಾತೆ ನಮ್ಮ ಸಮಾಜದ ಬಂದಲು ನಮ್ಮನ್ನು ಅಗಲದು ಸ್ವರ್ಗಸ್ಥರಾತಿರು ಆಗಲೇ ಒಂಜಿ ಶ್ರದ್ಧಾಂಜಲಿ ಕಾರ್ಯಕ್ರಮ ವಿಶೇಷವಾದ ಶ್ರೀಯುತ ವಿಶ್ವನಾಥ ಆಳ್ವ ಭಾವ ವಿಶ್ವನಾಥ್ ಶೆಟ್ಟಿ ನಾರ್ಲ ಪುಷ್ಪಾವತಿ ಶೆಟ್ಟಿ ಪಿಲಿಕೂರು ಉಮಾವತಿ ಪ್ರೇಮ ಜೇರೈ ಪಿಲಿಕೂರು ಆಶಾ ಎಲ್ ಶೆಟ್ಟಿ ಪಿಲಿಕೂರು ಆಯ್ನಾತ್ ಬೇಗ ಮಿತ್ತ ಚಾವಡಿಗೆ ಬತ್ತದು ನಿಕ್ಲೆ ಕೊರ್ಪಿನ ಮಾನಾದಿಗೆನ ತೆತ್ತನೋಡು ಬಂದು ಕೇನೊಂದುಲ್ಲೆ ಬಟಾಣಿ ಗಸಿ ಬಟಾಟೆ ಅಮಿತಾ ಜೆ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ರೆಚ್ಚೆ ಚಟ್ನಿ ತಾರಾ ಮೇಲಂಟ ಬಾವ ತಲಪಾಡಿ ತೇವು ಅಂಬಡೆ ಗಸಿ ಹರಿನಾಕ್ಷ ಶೆಟ್ಟಿ ಅಂತ ತಲಪಾಡಿ ಪಡುಮನೆ ಕಡ್ಲೆ ಬಲ್ಯಾರ್ ಸಂತೋಷ್ ಶೆಟ್ಟಿ ಬಜಂಗ್ರೆ ತೆತ್ತಿಗಸಿ ಗಣೇಶ್ ಶೆಟ್ಟಿ ಸಾಂತ್ಯ ಕೋರಿ ರೊಟ್ಟಿ ಸುರೇಶ್ ಹೆಗ್ಡೆ ದುರ್ಗಷ್ಟೂರು ತಲಪಾಡಿ ಕೋರಿ ಸುಕ್ಕ ವೈಭವ್ ಶೆಟ್ಟಿ ನಾರ್ಲ ವಿನು ಶೆಟ್ಟಿ ನಾರ್ಲ ಪ್ರದೀಪ್ ಕಿಲ್ಲೆ ಮೇಗಿನ ಬಂಜಾಲ ವರದರಾಜ್ ಆಲ್ವ ನೆತ್ತಿಲ ನಿತ್ಯ ಶೆಟ್ಟಿ ನಾರ್ಲ ಪೂರ ಹಾಕ್ಲೆಗು ಕೋರಿದ ರೆಸ ಸಂತೋಷ್ ಶೆಟ್ಟಿ ನಾರ್ಲ ರಾಕೇಶ್ ಶೆಟ್ಟಿ ಬಾವ ಸಂತೋಷ್ ಅಡ್ಯಂತಾಯ ಬಾವ ತಲಪಾಡಿ
ನುಪ್ಪು ರವೀಂದ್ರ ಪಕಲ ಪಂಜಾಲ, ಟೊಮೆಟೊ ಸಾರು ವಿನೋದ್ ಶೆಟ್ಟಿ ಮೆಸ್ಕಾಂ ನಾರ್ಲ, ಪದಂಗಿ ಸಿಯಾಣ ಗೋಪಾಲಕೃಷ್ಣ ಮೇಲಂಟ ಬಾವ ಮತ್ತು ರಿತೇಶ್ ಶೆಟ್ಟಿ ಬಾವ, ಜಿಲೇಬಿ ಗೀತಾರ್ ಶೆಟ್ಟಿ. ಗೌರವ ಸ್ವೀಕಾರ ಮಲ್ತನ ಮಾತ್ರ ಸಮಯ ಸಂದಾಯ್ತ ಮಲ್ತೊಂದು ಇಂಥ ಒಂದು ಇಲೇಸು ಕೊಟ್ಟಾಗ ಬೆಲ್ಮ ಗ್ರಾಮದ ಕಿಶೋರ್ ಶೆಟ್ರಲ್ಲ ಕ್ಷೇತ್ರ ಮಾತೆ ಅಪ್ಪೆ ಒಳ್ಳಾಲ್ದಿಗೆ ಕೈ ಮುಗಿಯೊಂದು ಧರ್ಮ ದೈವಲೆಗೆ ಅಡ್ಡ ಬರೊಂದು 2020 ಬಾರಿ ಪೊರ್ಲದ ಆಟಿದ ಮಿನದನ ತಲಪಾಡಿದ ಬಂಟರೆ ಈ ಕಾರ್ಯಕ್ರಮ ಬಾರಿ ಪೊರ್ಲದ ವಿಶ್ವಾಸ್ ಹಾಲ್ದ ಆಡಿಟೋರಿಯಂ ನಡತೊಂದುಂಡು ಪಣಿಯರೆ ಹೆಮ್ಮೆ ಪಡೊಂದುಲ್ಲ ತಲಪಾಡಿ ಬೊಕ್ಕ ಕೇರಳದ ಗಡೀಟ್ ಬಾರಿ ಪೊರ್ಲದ ಮಾರ್ಕ್ ರೇಟೆಡ್ ನಂಗೆ ಪೊರ್ಲದ ಕಾರ್ಯಕ್ರಮ ಮನ್ಪೆರೆ ಸುಯೋಗ ತೆಗೆದನ ಪಣ್ಣಕ್ಕೆ ಶುರುವಾತ ನಮ್ಮ ಬಾರಿ ಅಭಿನಂದನೆ ಪಡೆಯೋಣು ಬಾರಿ ಪೊರ್ಲದ ಹೆಚ್ಚಿಗೆ ಪಾತೇರುಜಿ ಅಧ್ಯಕ್ಷರಿಗೆ ಪಾತೇರಿ ರಿಜ್ಜಿ ದಯಪಂಡ ಅಕ್ಕಲು ಪೂರ ಪಾತೇರ್ದು ಮುಗಿತದೇರು ಅಂಚಾದ ಪುನಃ ಯಾಂದಾಲ ಪಾತೇರುಜಿ ಈ ನಮ್ಮ ಕಾರ್ಯಕ್ರಮಕ್ಕೂ ಬಾರಿ ಪೊರ್ಲುಡೆ ನಮ್ಮ ಕಾರ್ಯಕ್ರಮವನ್ನು ಬತ್ತದ ದೀಪ ಪ್ರಜ್ವಲನ ಮಂತದ ಎಂಗಳ ಆದರ್ಶಪ್ರಾಯರಾಯನ ಡಾಕ್ಟರ್ ಜಯಪಾಲ್ ಶೆಟ್ಟರ್ ಪೊರ್ಲು ಮಂತ ಕೊರಿಯರು ಅವೇ ರೀತಿ ಬಾರಿ ಪೊರ್ಲುದ ಹಾಲ್ನ ನಂಗೆ ಸೇವಾರ್ಥವಾದ ಧರ್ಮಾರ್ಥವಾದ ಕೊರದು ಪೊರ್ಲು ಮಂತ ಕೊರಿಯರು ನಮ್ಮ ಗಡಿನಾಡದ ಬಂಟೆ ಅರಿಬೈಲ್ ಗೋಪಾಲ ಶೆಟ್ರು ಅಂಚನೆ ಎಂಕಲ್ನ ಗೌರವಾಧ್ಯಕ್ಷರು ನಿಜವಾದಂಡ 6 ಬಾರಿ ಕೈಕಾರದಂದೇಟು ಸೋತುದುರ್ಲಿ ರಾಂಡಲಾರಿನ ಹೆಮ್ಮೆ ಪಂಡ 6 ಬಂಟೆ ಪಂಡ ಜೀವ ಬುಡ್ಪುಣ ಅಂಚಿನ ಒಂಜಿ ಪುಣ್ಯ ಪುರುಷೆ ಅಂಚಿನಾರ ನಮ್ಮ ಈ ಎತ್ತು ಆರೋಗ್ಯದೊಂದು ಇತ್ತು ನಮ್ಮೊಟ್ಟಿಗೆ ಎತ್ತದು ಪೊರ್ಲು ಮಂತ ಕೊರಿಯರು ಅರೆಗಲ ನಮ್ಮ ಯಾನು ಆಭಾರಿ ಅದುಲ್ಲೆ ಅವೇ ರೀತಿ ಪ್ರಭಾಕರ್ ಶೆಟ್ರಿ ಸಂಕೋಲಿಕೆ ಎನ್ನೊಟ್ಟಿಗೆ ಎಲ್ಲಿಯಡದೆ ಒಟ್ಟಿಗೆ ಎತ್ತು ನಕ್ಲಿ ಎಂಕ್ಲಿಗೆ ಎಲ್ಲಿ ಆಂಡಲ ಬಾರಿ ಪೊರ್ಲದ ಎಂಕಲ್ನ ಜೀವನೋಪಾಯ ಇತ್ತು ನಾವು ಇನಿಲ್ಲ ಎಂಕಲ್ನೊಟ್ಟಿಗೆ ಉಳ್ಳೇರು ಬಣ್ಣೀರ ಹೆಮ್ಮೆ ಪಡೊಂದುಲ್ಲೆ ಅಂಚನೆ ಬಾರಿ ಪೆರ್ಮೆದ ನಾನೊಂಜಿ PhD ಪದವಿನಂಚಿನ ಪ್ರಖ್ಯಾತ್ ರೈಕಲ್ ಉಳ್ಳೇರು ಬಾರಿ ಹೆಮ್ಮೆ ಒಂದುಂಡು ಅಂಚನೆ ನನಾತಿ ಎಡೆಡ್ಡೆ ಸ್ಥಾನಗಾರ ಪೋಡುಂದು ಕೇಳೊಂದುಲ್ಲೆ ಅಂಚನೆ ಒಂಜಿ ಮಹಿಳಾ ಮಣಿ ದಯಬಂಡ ತಲಪಾಡಿದ ದುರ್ಗಾ ಪರಮೇಶ್ವರಿ ಉಳ್ಳೇರು ಬಣಿಯರು ಎಂಕಲ್ನ ಶ್ವೇತಾ ಬಂಡಾರ್ಲುಳ್ಳೇರು ಬಾರಿ ಹೆಮ್ಮೆ ಒಂದುಂಡು ಅಂಚನೆ ನನಾತಿ ಜನ ಬರಿಯರೆತ್ತಂಡು ಕಾರಣಾಂತರಡು ಅಕ್ಕಳಿಗೆ ಆ ಬರಿಯರಾಯಿಜಿ ಅಕ್ಕಲ್ನ ಎಡ್ಡೆಪ್ಪನು ಬಯಕೊಂದು ಅವೇ ರೀತಿ ಉಳ್ಳಾಲ ವಲಯದ ಎಂಕಲ್ನ ಮಾಸ್ಟರ್ಲೇರು ಆರ್ನ ಪೂರ್ಣ ಪ್ರಮಾಣದ ಸಹಕಾರ ನಂಗೆ ಏಪಲ ಉಂಡು ಅರೆಗಿಲ ಕೃತಜ್ಞತೆ ಸಲ್ಲಿಸ ಒಂದು ಬಾರಿ ಪೊರ್ಲುಡು ಮೂಜಿ ಜನ ತ್ರಿಮೂರ್ತಿಲು ಒಂಜಿ ವಿಶ್ವನಾಥ್ ಶೆಟ್ರ್ ನಾರ್ಲ ತಲಪಾಡಿದ ಅಪ್ಪೆನ ಪೊರ್ಲದ ಗುರಿಕಾರ್ಮೆನ್ ಬತ್ತೊಂಡಾರು ಅಂಚನೆ ಶ್ಯಾಮ್ ಶೆಟ್ರ್ ಬಜಂಗರೆ ಕೃಷಿ ಕ್ಷೇತ್ರಡು ಬಾರಿ ಮಲ್ಲ ಸಾಧನೆ ಮಂತನಾರು ಅಂಚನೆ ಅಯ್ಯಪ್ಪ ಸ್ವಾಮಿನ ಸನ್ನಿಧಾನೊಡ್ದೆ ನಂಗೆ ಪ್ರಸಾದ ಬೈದನ ಬಣಿಯರೆ ಐತಪ್ಪ ಶೆಟ್ರ್ ಶೆಟ್ಟಿಪಾಲು ಮೂಜಿ ಜನ ಪುಣ್ಯಾತ್ಮೆರ್ಲ ಬತ್ತದೆ ನಮ್ಮ ಓಕೊನ್ಗು ಒಯ್ಕೊಂದು ಪೊರ್ಲು ಮಂತ ಕೊರಿಯರೆ ನಿಖಿಲೆಗೆ ಮಾತೆರೆ ಬರವಾದ ಅಪ್ಪೆಡ ಕುಡವರ ಎಂಕಲು ಎಡ್ಡೆಪ್ಪನು ಬಯಕೊಂದಿಲ್ಲ ಅವೇ ರೀತಿ ಸುಮಾರು ಇರುವ ಜೋಕುಲು SSLCದ ಅಂಚನೆ PUCದ ಮಾತ ಜೋಕಲ್ಲ ಬತ್ತದು ಆ ಪೊರ್ಲದ ಎಂಕ್ಲಕ್ಲಿ ಕಾಸು ಕೊಡ್ದು ಅವತ್ತು ವೇದಿಕೆಡಿ ಈತ ಜೋಕುಲಿ SSLC ಫೀಸರು ಪಾಸ್ ಆತೇರು ಪನ್ಪುಣ ತೋಚ್ಪೋಡು ಪನ್ಪುಣ ಇರಾದೆಡು ದೀವು ಅಂದನ ಐನು ಬತ್ತದು ಪೊರ್ಲು ಮಂತ ಕೊರ್ನ ಆ ಜೋಕ್ಲೆಗೆ ಅಂಚನೆ ಹಾಕಲ ಪೇರೆಂಟ್ಸ್ ನಕ್ಲೆಗೆ ಬಂಟರ ಸಂಘದ ಪರವಾದಿ ಎಂಕಲು ಕೃತಜ್ಞತೆ ಸಲ್ಲಿಸೋದಿಲ್ಲ ಅಂಚನೆ ಅವ್ವಾತು ವಲ ಹಿಡ್ದು ಅವ್ವಾತು ಬಿನ್ನೇರು ಬೈದೇರಿ ಮಹಿಳಾ ಮಣಿಕಲು ಬೈದೇರಿ ಅವೇ ರೀತಿ ತಲಪಾಡಿ ಗ್ರಾಮದ ಅತ್ತಂದೆ ಅವ್ವಾತು ಗುರಿಕಾರನಕಲ್ ದಯಪಂಡ ದೈವ ದೇವರನ್ನ ಚಾಕಿರಿ ಬತ್ತನಂಚಿನ ಪುಣ್ಯ ಪುರುಷರೆಲ್ಲ ಉಳ್ಳೇರಿ ಈ ವೇದಿಕೆಡಿ ಅಕ್ಲೆಗೆ ಮಾತ ಯಾನು ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ಬಾರಿ ಪೊರ್ಲದ ಆಟಿದ ಅಡಿಗೆ ಸುಮಾರು 10-14 ಬಗೆತ ವಿವಿಧವಾಯಿನ ಎಂಕುಳೊಂಜಿ ಎಲೆನ್ಮ ಬಗೆಟಿತ್ತ ಅವು 10-14 ಬಗೆ ಆವಡನಂಡ ಅವು ತಲಪಾಡಿದ ಮಾತೇರ್ನಲ್ಲ ಸಾಕಾರೋಡಾಯಿನ ಏರು ಮಾತ ಮಲ್ತು ಕೊಡ್ತೇರ ಅಕ್ಲೆಗೆ ಎಂಕಲು ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಿಲ್ಲ ಅಂಚನೆ ಪೂರೆಣ್ಣ ಒಟ್ಟಿಗೆ ಅದು ಎಂಕಲ್ನ ಪದ್ಮಾ ಕ್ಯಾಟರರ್ಸ್ದ ರಾಜೀವಪ್ಪ ಕಲೆರೈನು ಬಾರಿ ಪೊರ್ಲು ಮಂತ ಕೊರೊಂದುಲ್ಲೇರ ಅರೆಗ್ಲ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದಿಲ್ಲ ಅಂಚನೆ ತನು ಮನ ದನೊಟ್ಟು ಸಹಕಾರ ಕೊಡ್ದು ಪೊರ್ಲ ಹೊಡ್ದಂಡ ಇಕ್ ಮಾತಲ ಬೋಡು ಆ ರೀತಿಡು ಮಾತ ಇಡೀ ಗ್ರಾಮದಕ್ಕಲ್ಲಿ ಪೊರ್ಲು ಮಂತ ಕೊರೊಂದುಲ್ಲೇರು ಅವೇ ರೀತಿ ಬಾರಿ ಪೊರ್ಲದ ಗ್ರಾಮ ಸಮಿತಿದ ಪದಾಧಿಕಾರಿಲು ಅಂಚನೆ ಸಮಸ್ತ ಗ್ರಾಮದ ನಮ್ಮ ಬಂಟ ಬಂಧುಲು ಇನಿ ದಯಪಂಡ ನನ್ನ ಈತ ಜನ ಯಾನು ಆಪುಣದು ನಿಂತಿಜ್ಜಂಡು ಬಾರಿ ಪೊರ್ಲುಡೆ ಒಂಚೂರು ಪೊರ್ತು ಮಂತಾರೆ ಬೇಗ ಬತ್ತಾರಡು ಬೇಗ ಕಾರ್ಯಕ್ರಮ ಆತು ಲೇಟ್ ಮಂತ ಹಿಡಿದು ಲೇಟ್ ಆಂಡು ನಿಖಿಲ್ ಬಣ್ಣಗಣೆ ಲೇಟ್ ಎಂಗಳು ಬತ್ತಾರಕ್ಕೆ ಬಾರ್ದ ನಿಖಿಲ್ ಬಣ್ಣಗಣೆ ಲೇಟ್ ಅಂಚನೆ ಬಾರಿ ಪೊರ್ಲದ ಜೋಕುಲು ನೃತ್ಯ ಕಾರ್ಯಕ್ರಮ ಕೊರಿಯರು ಅಂಚನೆ ಏರು ಮಾತ ಅಕಲ್ನ ಕೆಲಸವನ್ನು ಬಿಡ್ದು ಬತ್ತದು ಬಂಟೆರು ಪಣ್ಪುಣ ಪೊರ್ಲಾಪುಡು ನಮ್ಮೊಟ್ಟಿಗೆ ಸೇರಿದಾರ ಮಾತೆರೆಗಳ ಕೃತಜ್ಞತೆಯನ್ನು ಸಲ್ಲಿಸ ಒಂದು ನನಾತಿ ಎಡೆಡ್ಡೆ ಕಾರ್ಯಗಳು ಬಂಟಕ ನಮ್ಮ ಈ ಸಮಿತಿ ಇರೋದಿಲ್ಲ ಪ್ರತಿಯೊಂದು ದಿಕ್ಕಿಡ್ಲ ಆವೋಡು ಡಾಕ್ಟರ್ ಬೇರೆ ಮಾಸ್ಟರ್ ಪನ್ಲೆಕ್ಕನೆ ಎಂಕುಲು ಇಡೀ ತಲಪಾಡಿ ಗ್ರಾಮೋಡು ಏತ್ ಇಲ್ಲುಂಡು ಪನ್ಪುನೇನು ಸಾಧಾರಣ 3/4 ವಾಸಿ ರೆಡಿ ಮಲ್ತದ
ಐನು ಎಂಕುಲು ತಲಪಾಡಿದ ಲೆಜ್ಜರ್ಡ್ ಎಂಟ್ರಿ ಮಂತದ ನನ್ನ ಒಂಜಿ ತಿಂಗಳದ ಅವಧಿಡ್ ಆಯ್ತ ಪೂರ್ತಿ ವಿವರನು ವಲಯಗೂ ಸಂದಾಯರ ಉಲ್ಲ ಅಂಚೆನೆ ಅವ್ವಾತ್ ಕಾರ್ಯಕ್ರಮ ಮಂತೊಂದು ನನಾತಿ ಎಡ್ಡೆ ಕಾರ್ಯಕ್ರಮಗಳ ಆವಡು ಪನ್ಪುನ ಎಡ್ಡೆಪ್ಪುದೊಟ್ಟಿಗೆ ಎನ್ನ ಪಾತೆರೆಗೂ ಮುಗಿತನದ ಚುಕ್ಕಿದಿ ಒಂದು ಮಾತಲ ಅಪ್ಪೆ ಉಳ್ಳಾಲ್ದಿಗೆ ಅರ್ಪಣೆ ಮಂತೊಂದು ವಂದನ ಅರ್ಪಣೆ ಧನ್ಯವಾದ ಸಮರ್ಪಣೆ ಮಲ್ಪೆರ ಬರಂದುಲ್ಲಿನ ಕೋಶಾಧಿಕಾರಿಯನ ಶ್ವೇತ ಜಗನ್ನಾಥ ರೈ ಪೆಲಿಕೂರು ಸಂಘ ಉಲ್ಲಾಲ ವಲಯ ಗ್ರಾಮ ಸಮಿತಿ ತಲಪಾಡಿ ನೆತ್ತ ಆಶ್ರಯ ನಡತಂತನ ತಲಪಾಡಿ ಬಂಟೆರೆ ಆಟಿದ ಮೀನದನ 2020 ನೆತ್ತ ಉದ್ಘಾಟನೆ ಮಂತನಂಚಿನ ಡಾಕ್ಟರ್ ಜಯಪಾಲ್ ಶೆಟ್ಟಿ ತಲಪಾಡಿ ದೊಡ್ಡ ಮನೆ ಮೇರೆಗೆ ಧನ್ಯವಾದಗಳು. ಅಂಚನೆ ಅಧ್ಯಕ್ಷತೆ ವಹಿಸಿನ ಶ್ರೀ ರಮೇಶ್ ಆಳ್ವ ದೇವಿಪುರ ಮೇರೆಗೆ ಧನ್ಯವಾದ. ಅಂಚನೆ ಅತಿಥಿಯಾಯಿನ ಶ್ರೀ ಕೆ ರವೀಂದ್ರ ರೈ ಕಳ್ಳಿಮಾರು ಮೇರೆಗೆ ಧನ್ಯವಾದ. ಶ್ರೀ ಸುರೇಶ್ ಚೌಟ ಕಕ್ಕೆ ಮಜಾಲ್ ಮೇರೆಗೆ ಧನ್ಯವಾದ. ಕ್ಯಾಪ್ಟನ್ ಮಾಧವ ಶೆಟ್ಟಿ ಮಧುವಿಜಯ ತಲಪಾಡಿ ಮೇರೆಗಳ ಧನ್ಯವಾದ. ಶ್ರೀ ಗೋಪಾಲ್ ಶೆಟ್ಟಿ ಅರಿವೈಲು ಮೇರೆಗಳ ಧನ್ಯವಾದ. ಡಾಕ್ಟರ್ ಪ್ರಖ್ಯಾತ ರೈ PhD ಭಾವ ಹೊಸಮನೆ ತಲಪಾಡಿ ಮೇರೆಗೆ ಧನ್ಯವಾದ. ಶ್ರೀ ರಾಜೇಶ್ ರೈ ಕೋಟೆಗಾರ ಗೊತ್ತು ಆರ್ನ ಅನುಪಸ್ಥಿತಿ ಆರ್ಯಗಳ ಧನ್ಯವಾದ. ಶ್ರೀ ಪ್ರಭಾಕರ್ ಶೆಟ್ಟಿ ಸಂಕೊಳಿಗೆ ಆರ್ಯಗಳ ಧನ್ಯವಾದ. ಮೋಹನ್ ಶೆಟ್ಟಿ ಮಜಾಲ್ ಮೇರಿನ ಅನುಪಸ್ಥಿತಿ ಆರ್ಯಗಳ ಧನ್ಯವಾದ. ಅಂಚನೆ ಗೌರವ ಅಭಿನಂದನೆ ಸ್ವೀಕಾರ ಮಲ್ತನ ಶ್ರೀ ವಿಶ್ವನಾಥ್ ಶೆಟ್ಟಿ ನಾರ್ಲ ತಲಪಾಡಿ ಆರ್ಯಗೆ ಧನ್ಯವಾದ. ಶ್ರೀ ಶ್ಯಾಮ್ ಶೆಟ್ಟಿ ಬೆಜಂಗಿರೆ ಆರ್ಯಗಳ ಧನ್ಯವಾದ. ಶ್ರೀ ಐತಬ್ ಶೆಟ್ಟಿ ಸೆಟ್ಟಿಪಾಲ್ ತಲಪಾಡಿ ಆರ್ಯಗಳ ಧನ್ಯವಾದ. ಅಂಚೆ SSLC ಬೊಕ್ಕ PUC 2020 ಬಗೆ ತೆನಸಿದ ಸಹಕಾರ ಕೊರ್ನ ಮಾತೆರೆಗಳ ಧನ್ಯವಾದಗಳು. ದೃಶ್ಯ ಮಾಧ್ಯಮಡು ಸಹಕಾರ ಕೊರ್ನ ಹೊಸಕೊರಲು ಬಲಗೋಗು ಧನ್ಯವಾದಗಳು. ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಪಾಲ್ಪಡೆಯಿನ ಮಾತೆರೆಗಳ ಧನ್ಯವಾದಗಳು. ಧ್ವನಿವರ್ಧಕ ವ್ಯವಸ್ಥೆ ಮಲ್ತನಕ್ಲೆಗಳ ಧನ್ಯವಾದಗಳು. ಶುಚಿರುಚಿಯಾದ ಅಡುಗೆದ ವ್ಯವಸ್ಥೆ ಮಲ್ತಿನ ಶ್ರೀ ರಾಜೀವ ಪಕ್ಕಲ ದೇವಿನಗರ ಮೇರೆಗಳ ಧನ್ಯವಾದ. ಸಭಾಂಗಣನು ಉಚಿತವಾದ ವ್ಯವಸ್ಥೆ ಮಲ್ಕೊರ್ನ ವಿಶ್ವಾಸ ಆಡಿಟೋರಿಯಂ ಮಾಲಕರೇನ ಶ್ರೀ ಗೋಪಾಲ್ ಶೆಟ್ಟಿ ಹರಿಬೈಲು ಬೊಕ್ಕ ಸಿಬ್ಬಂದಿಗಳಿಗೂ ಧನ್ಯವಾದಗಳು. ಈ ಕಾರ್ಯಕ್ರಮಡು ಪಾಲ್ಪಡೆಯಿನ ಉಳ್ಳಾಲ ವಲಯದ 14 ಗ್ರಾಮದ ಸಮಸ್ತ ಬಂಟ ಬಾಂಧವರಿಗಳು ಉಡಲ್ದಿಂಜಿನ ಧನ್ಯವಾದಗಳು. ಅಂಚನೆ ಪ್ರತ್ಯಕ್ಷ ಅಥವಾ ಪರೋಕ್ಷವಾದ ಸಹಕಾರ ಕೊರ್ನ ಮಾತೆರೆಗಳ ಧನ್ಯವಾದಗಳು. ಜೈ ಹಿಂದ್. ಸುಲ್ಮೇಲು ತಲಪಾಡಿ ಬಂಟರೆ ಆಟಿದ ಮೀನದನ 2020 ಸಭಾ ಕಾರ್ಯಕ್ರಮ